ಹಾಯ್. ಫಸ್ಟ್ ಬೈದಿನಿ. ಇನ್ನು 5 ಉದ್ದ ಉಂಡು ಯೂಸರ್ ನೇಮ್ ನೀನಪ್ಪ ಗೊತ್ತಾ ಪುಚ್ಚಿ ಮಾಡಿ ಸುಗುಣ. ಹಾಯ್ ಸೀಸ್, ಹಲೋ. ಒಂದು ನಿಮಿಷ ಮರಲೇಕ ಮರ್ತಿಲೇಕ ಆತೆ ಇರ್ತೈತೆ ಬರ್ತೀನಿ. ಪುಚ್ಚಿ ಹಾಯ್ ಪುಲ್ಲ, ಪುಚ್ಚಿ ಹಾಯ್ ಪುಲ್ಲಮ್ಮ, ಹಾಯ್ ಪುಲ್ಲ ಇದು ಬಳೆ. ಹಾಯ್ ಸೀಸ್, ಈ ನಂಗೆ ಗಮ್ಮತ್ತು ಅಮ್ಮನ ಬರ್ತಡೆಗೆ ಮಸ್ತ್ ಗಮ್ಮತ್ತಂಡು. ಎಲ್ಲೇ ಲಾಗ್ ಬರ್ಕೊಂತೇಲೆ ಒಂದು ನಿಮಿಷ ಎಲ್ಲ ಲಾಗ್ ಬರ್ಕೊಂಡು ಏನೆಲ್ಲ ಪ್ರಿಪೇರ್ ಆಗ್ತಿದ್ದಿಲ್ಲ. ಇವಾಗ ಟೈಮ್ ಆಡತ್ತ ಇಂಕ ಕಾಲ್ ಮಾಡ್ತದೆ ಬಂದ್ರೆ 4 ಗಂಟೆ ಅಂತ. ಅಕ್ಕ ಸಾರಿ ಕೋಡೆ ಲೈವ್ ಬರ ಆಯ್ಚಿ ಕಾಲೇಜ್ ಹಿಡಿತೆ ಸಾಂಚ್ 3 ಸಾರಿ ತೋಜದ ನೀನು ಉಡಿ ಬಲ್ಲಿ ಬರ್ತೀನಿ ಗೊತ್ತಾಪಚ್ಚಿ ಮಾಡ್ಕಾರ. 1 ನಿಮಿಷ ಎಂಜು ಲೇಟೇ ಬೈದೋಡು ಎಲ್ಲ ಸಮ ಪ್ರಿಪೇರ್ ಆಗ್ತಿಚ್ಚಿ ದಾಲ ಇನ್ನೊಚ್ಚಿ ಇಲ್ಲ ಪ್ಲೀಸ್. ಲಕ್ಕಮ್ಮ ಪಿದೆ ಪುಲ್ಲ ಲಕ್ಕಿ ಪಿದೆ ಪೋಯಿನಮ್ಮ boleh pidai pun nama live buka be mulai poranda. ನಮಸ್ಕಾರ. ಹಾಯ್ ಅಕ್ಕ ಪುರವಂತರು. ಒಂದೇ ನಿಮಿಷ ಏನು ಒಂದು ಸ್ಟಿಕ್ಗೆ ಕನೆಕ್ಟ್ ಮಾಡ್ತದ ಬಕ್ಕ ಶುರು ಮಾಡ್ಪ. ಸದ್ಯಕ್ಕೆ ಕುಜಲವರು ಬರ್ಸಿದ್ದ ಇತ್ತ ಹೊತ್ತಿನದಮ್ಮ ಮಾಡ್ತೀನಿ ಕಾತೆ ಏಪಲ್ ಇಂಚನದ ಶೇ ಒಂಜಿ ಸಮಗಟ್ಟು ಬರ್ರೆ ಪೂಜೆ ಮಾರಿಲ್ಲ ಇವ್ ಕರ್ಮ. ಮೇಘನರಾಜ್ ಹಾಯ್. ಮೇಘರಾಜ್ ಹಾಯ್. ಇನ್ನ ವಿಡಿಯೋ ಎಂಚ ಎಡಿಟ್ ಮಲ್ಪುನ ಸಿಸ್ ಓ ಆ್ಯಪ್ ಎನ್ನ ಮಾಮೂಲಿ ಒಂದು ಏನೋ ಎಂಚಿನವರ ಒಂದು ಇನ್ಶೂಟ್ ಮಲ್ಪು. ಸಾರಿ ಇಲ್ಲಾಡು ಪೂರ ದೂರ ಪೋತೇರಕ್ಕ. ಇಲ್ಲಾಡು ಏಲೆಜ್ಜಿ ಸಂಡೆ ಪೂರ ಬೇಲೆ ಗೀಲೆ ಪುರುಂಡತ ಪೋತೇರು. ಓ ಮೈ ಗಾಡ್ ಎನ್ನ ಸ್ಟಿಕ್ ಪೋತುಂಡು ಗೈಸ್ತುಲು ಅದಂತ. ಓನಮ್ಮ ಊಟ ಆಯ್ತು. ಬಿನ್ನೀರು ಪೂರ ಪೋಯಿರು ಲಾಗ್ ಮಲ್ದಿಜ್ಜಿ ಅಗಲ್ನ ಪೂರ ಏನಾಗಲ್ನ ಪೂರ ಲಾಗ್ ಮಲ್ದಿಜ್ಜಿ ಬೊಚ್ಚಿಂದು ಬೊಕ್ಕ ಮಕ್ಕಳಿಗೆ ಇಷ್ಟ ಆಪುಜಿ ನಾನೆಲ್ಲ ಮಲ್ತಿತ್ತು ಅಂಚನೆ ಬೊಕ್ಕ ಇಷ್ಟ ಆಪುಜಿ ಬೊಕ್ಕ ಡಿಲೀಟ್ ಮಲ್ಪು ಅಕುಲು ತೂಪೇರು ಮೊಕ್ಕಲು ತೂಪೇರು ಕನ್ಪೇರು. ಸೊ ಹಿಡ್ದು ಲಾಗ್ ಮಲ್ಪಂದೇನೆ ಬೆಟರ್ ಆತ ಅನ್ಸತ್ತೆ. ಊಟ ಆಯ್ತು. ಅಣ್ಣಿ ಒಳ್ಳೆಯಕ್ಕ ಅಣ್ಣಿ ಯಾನು ಬರ್ತಡೆಗೆ ಪೋಪೆ ಬಂದು ಅಣ್ಣಿ ಒಲ ಗೊಬ್ಬರ ಓದ್ತೀರು. ಇರೀಗ ವೀಡಿಯೋ ಮಲ್ಪರ ಇಂಚೆ ಇಂಟ್ರೆಸ್ಟ್ ಬರ್ತೀನಿ ಹೆಂಗೆ ವೀಡಿಯೋ ಮಲ್ಪರ ಇಂಟ್ರೆಸ್ಟ್ ಎಂಚ ಬರ್ತೀನಿ ದುಂಬಿತ್ತಂಡ ಅಕ್ಕನ ಯೂಟ್ಯೂಬ್ ಚಾನಲ್ ಇತ್ತಂಡ. ಸೊ ಅಲ್ಪ ಮಲ್ತದು ಬುಕ್ಕ ಯಾನು ಇಂಚ ಮಂತೊಂಡೆ ನಾನು ಅಕ್ಕ ಪುರನ ವೀಡಿಯೋ ಡಿಲೀಟ್ ಮಂತೊಂಡು. ನೆಕ್ಸ್ಟ್ ದಾದ ಮಲ್ಪಿರಿ ಇಂಕ ದಾದಾಂಡಲೊಂಜಿ ಮಲ್ಪೊಡೊಂದು ಇತ್ತಂಡ ವಾಂಡೊಂಜಿ ಕ್ಷೇತ್ರ ದಾದಾಂಡಲ ಮಲ್ಪೊಡೊಂದು ಇತ್ತಂಡು. ಸೊ ಸದ್ಯಕ್ಕೆ ಬೇತೆ ಏರ್ಲ ಚಾನ್ಸ್ ಕೊರ್ಪುಜೇರಿ ಬೇಲೆ ಕೊರ್ದು ದಾತಂಡ ಮಲ್ಪುಕ ಪಂಡ ಬೇಲೆ ಏರ್ಲ ಕೊರ್ಪುಜಾರೆ ಅಂಚ ನೆಟ್ಟ ಹಣಲು ಒಂಚೂರು ಮಲ್ಪುಕ ಪಂದು ಬರ್ತೀನಿ. ಪೇಮೆಂಟ್ ರಿಸೀವ್ ಆಯಿತು. ಫಸ್ಟಿದ್ದು ಪೇಮೆಂಟ್ ರಿಸೀವ್ ಆಗಿದೆ. ಈಗ ಸೆಕೆಂಡ್ ಪೇಮೆಂಟ್ ಹತ್ತಿರ ಬರ್ತಿದೆ. ಅದೇಮ್ಮ ಆಯ್ಪೊನಿ ಅಮ್ಮ ಆಯ್ಪೊನಿ ಯಾನ್ ಬೋರ್ಡ್ ಅಂಡ ಕೊನ್ನೊಲೆ ಪನಿ ಇಂಕ್ ಯಾನ್ ಏರಿಗಂಡ ಬೋರ್ಡ್ ಇಕ್ಕೀನಿ ನಡ್ಕೂರ್ಚಿ ಆಲ್ಮನ್ ಪೂಜೆ ಮಾರಿದ್ದೆ ಇರು ಕೋಡೆ ದಾಯಗ ಲೈವ್ ಮಂತೀನಿ ಅಕ್ಕ ಯಾನ್ ಇಂಚ ನೀನು ಆಯ್ಚಿಂದ ಲೈವ್ ಮಲ್ಪರ ಇದಕ್ಕೋಸ್ಕರ ಕೋಡೆ ಲೈವ್ ಮಂತೀನಿ. ಸೊ ಇನ್ನೀನೇ ಒಂಜಿ ಆತಿನೇ ಒಂಜಿ ಗಮ್ಮತ್ತುಂಡು ವೀಡಿಯೋ ಗಮ್ಮತ್ತುಂಡು
ನಾನು ಮಲ್ಲೇಜ್ ಯಾನು ಎನ್ನ ಅಮ್ಮನ ಬರ್ತಾರೆ ಎಂಚ ಸೆಲೆಬ್ರೇಟ್ ಮಲ್ಪೋಡಂದು ಎನ್ನದಿತ್ತೆ ಆಯ್ತಾ ಡಬಲ್ ಆತನು. ಸೊ ಅವು ಖುಷಿ ತೇಕು ಲೈವೈಲ ನುತಚಿ ಬೋರ್ ಜತ್ತಶೀಲ ತಕಚಿ ಪ್ರಜ್ಞಾ ಹಾಯ್ ಸಿಸ್ಟರ್ ಹಲೋ. ಸುಪ್ರೀತಾ ಚುಪ್ಪಿ ಸೆಡ್ ಹಾಯ್ ಹಲೋ. ಬೋಡು ಈನ ಬೋಡು ಅನ್ನು ಮಾರಿ ಉಂಡ ಪಂಡ ಅರ್ಥ ಆಯ್ತು. ಮಾರಿಗೆ ದುಡ್ಡುಂಡ ಈನ ಮಾರಿನಿಗೆ ದುಡ್ಡುಂಡ ಅಂದ ಇಜ್ಜಿಜಿ ಫ್ರೀ. ಹಾಯ್ ಅಕ್ಕ ಹಲೋ. ಹಾಯ್ ಅಕ್ಕ ಹಲೋ. ಹಾಯ್ ದಿಸ್ ಈಸ್ ರಾಘು ರೆಡ್ಡಿ. ಹಾಯ್ ಹಾಯ್ ರಾಘು ರೆಡ್ಡಿ. ಊಟ ಆಯ್ತಾ? ಊಟ ಆಯಿತು. ಹಾಯ್ ಹಲೋ ಹಲೋ. ಕೆಲವು ಜನ ಉರ್ದು ಪೋತೇನು ಕೂಡ ಪಿರಪೋಪಿತ್ತು ನಿಮಿಷ. ಹರಿಚಂದ್ರ ಹಾಯ್ ಸಿಸ್ ಹಾಯ್ ಬಂತೀರ. ಸಮಿತಾ ಕುಲರ್ ಹಾಯ್ ಅಕ್ಕ ಬಂತೀರ. ನಮಸ್ಕಾರ ಬಂತೇರು. ಹಾಯ್ ರೇಖಾ ಹಾಯ್. ರಮ್ಯಾ ಪೂಜಾರಿ ಹಾಯ್. ದಾದ ಸ್ಪೆಷಲ್ ಸಂಡೇ ಯಾನ್ ಬರ್ತಡೇ ಪಿದೇ ಓದಿತ್ತೆ ಅಕ್ಕ ಸಾರಿ ಕೊಡೆಲೈವ್ ಬರ್ರಾಯ್ಜಿ ಕಾಲೇಜ್ ಇಡಿತ್ತೆ ಅಂಚ. ಓಕೆ ಮಲ್ಲಜ್ಜಿ ಹಾಯ್ ಸಿಸ್ ಬಿನ್ನೀರ್ ಪೋಯಿರ್ ಆತದ. ನೆಕ್ಸ್ಟ್ ಓ ನಾಯಿ ಕುನ್ನಿ ಎತ್ತವು ನಾಯಿ ಕಿನ್ನಿ ಏ ಜೋರ ಅವನನ್ನು ಪೆಟ್ಲಾಡೆ ಮುಗಲ್ನ ಉಲಾಯ್ಡೆ ಏ ಪೆಟ್ಲಡೈ ಜೋರು ನೀನು ಕುಲ್ಲಡಂಚಿ ಇಂಕ ಬೊಬ್ಬೆ ಬಾರ್ದು ಸಾಕು ಕುಲ್ಲಡಂಚಿ ಇನ್ನೊಂದು ಅಂತ ಮಾಡು ಜೋರು ಪಾತಿರ್ಲಿ ಸಿಸ್ ಯಾವ ಜಾ ಏನು ಜಾ ಇತ್ತ ಬತ್ತೀನಿ ನಾನು ಸಾಕಾಣಿ ಇಂಕ ಯಾನುಂಚಿ ಮಾರಿ ಬತ್ತಿ ಕುರ್ಲೆಲ್ಲ ಇದ್ದೀಪು ಒಂಚೂರು ಅರ್ಧ ಗಂಟೆ ರೆಸ್ಟ್ ಎಲ್ಲ ಮಲ್ಪುಜಿ ಯಾನು ಏರು ಗೊತ್ತುಂಡಾ ಗೊತ್ತುಂಡು ಸೋನು ಅಂದು ಓಕೆ ಚಾ ಅಂಡ ಚಾ ಅಂಡ ಪೇರು ಪರಿಯ ಹತ್ತಿ ಕೂಡಲೆಂಜಿ ಪೇರು ಪರಿಯ ಗಟ್ಟಿ. ಹಾಯ್ ಗುಡ್ ಸ್ಮೈಲ್ ಥ್ಯಾಂಕ್ ಯು ಸೋ ಮಚ್. ಚಾ ಅಂಡೆ ಸಿಸ್ ಪೇರು ಪರಿಯ ఇప్పుడు ಸೋತಿಜ್ಜಿ ಚಾ ಬಂತ ಕುಲ್ಲರ್ ಲೈವ್ಗೆ ಬೊಕ್ಕ ಕುಲ್ಲೋಡತ ಜೋಕ್ಲಿಗೆ ನೊಪ್ಪುಲು ಸಮೇತ ಪಾರ್ದಿಜ್ಜಿ ಏನಿತ್ತ ಬತ್ತದು ನೊಪ್ಪು ಕುದೀನ ಬಾಡಿ ಈಗ ಮಂಡಿ ಶಿಡ್ ಪುಂಡು ಗೈಸಿ ಇಂಕ್ ಇಂಚಿರ್ದು ನಾಯಿ ಇಂಚಿರ್ದು ಪುಚ್ಚೆ ಯಬ್ಬಾ ದೇವರೇ ಮಂಡೆ ಹಾಳಾಪ್. ಚಾಂಡೇಸ್ ಪೇರು ಬರ್ನೆ ಅಕ್ಕ ಎಂಕ ಕಾಲೇಜ್ ಪೋರುಂಡು ಅಂಚ ನೆಕ್ಸ್ಟ್ ಟೈಮ್ ಯಾನ್ ಸಿಕ್ಕುವೆ ಅಕ್ಕ. ಓಕೆ ಈ ಕಾಲೇಜ್ ಪೋಂದಿಪ್ಪು ಅಂಚ ಎಕ್ಸಾಮ್ ಮತ್ತೆ ಇತ್ತನತ ಅಂಚದೆ ಅನ್ಕ್ಲೆ ಡಿಸ್ಟರ್ಬ್ ಮಲ್ದಿದ್ದೀನಿ ನಾನು ಅತ್ತಕ್ಕ ಬೊಕ್ಕೇರಕ್ಕ ಇರು ಲವ್ ಮ್ಯಾರೇಜ್ ಮಲ್ತಿನ ಬೊಕ್ಕ ಬಂಗ ಅಂಡ ದಾಯಿಗ್ ಪಂಡ ಯಾನ್ಲ ಲವ್ ಮಲ್ತೊಂದುಲ್ಲೆ ಐಕೀನಿ ಲವ್ ಮಲ್ತಂಡ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ತೂಡು ಫಸ್ಟ್ದು ಆಣನ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ತೂಲೆ ಎಡ್ ಬೊಕ್ಕ ಒಂತೆ ಸೆಟ್ಲಾಲೆ ರಡ್ಜನಲ್ಲ ಲೈಫ್ಡ್ ಆತೆ ಬೊಕ್ಕದಾಲ ಬೊರ್ಚಿ ದುಡ್ಡು ರಾಶಿ ರಾಶಿ ಗಟ್ಲೆ ಮಲ್ಪ ದೀಪ ಬೊರ್ಚಿ ಎಲ್ಲ ಜೀವನ ಮಲ್ಪರೆನಿಗೆಲೆಗ ನಿಕ ಕೈಟಾತು ಒಂತೆಂಡಲ ಇತ್ತಂಡೆ ಯಾವು ಬೊಕ್ಕ ಮಲ್ಲ ಇಲ್ಲು ಕಟ್ಟುಡು ಅವು ಒಂದು ಬಂದ ಉಪ್ಪುಂಡು ಲೈಫ್ಡ್ ಆಂಡಲ ಒಂಜಿ ರಡ್ಜನಲ ಸ್ಟ್ರಗಲ್ ಮಲ್ತದ ಒಂಜಿ ಬೇತೆ ಕಡ ಒಂಜಿ ಬೇತೆ ಖುಷಿ ಅಂಡದ ಆಲಾ ಲೈಫ್ಡ್ ಸೆಟ್ಲ್ ಜಿಂದ ಬಾರಿ ಹಂಗಾಪುಡು ಎನ್ನ ಲೆಕ್ಕ ಈ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ಲ ತೂಡು ನಿಕಲು ಎಂಚಿನ ಏನು ಮಂಡೆ ಹಾಳಪ್ಪ ಮರ್ಷಿ ಏ ಏನು ಪುಚ್ಚಿ ಏರು ಪುಚ್ಚೆಲ್ಲ ಅಡೆ ಮಲ್ತು ನಂದ ಗೊತ್ತಾ ಅವನಿಜ್ಜಿ ವಾಯ್ಸ್ಗೇನು ಜಕ್ಕ ಕೇನು ಜಾ ಒಂದು ನಿಮಿಷ ಬರ್ಪೆ ಅಕ್ಕಳ ಜೋರು ಪೆಟ್ಲಡೆ ಅವನು ಗುಡ್ ಈವ್ನಿಂಗ್ ಸಾರಿ ಗುಡ್ ಮಾರ್ನಿಂಗ್ ಅಣ್ಣೆ ಒಳ್ಳೆರು ಅಣ್ಣೆ ಪಿದೇ ಓದ್ತೀರಿ ಮಾರೆ ಹಣ್ಣೆ ಬರ್ಪುಜೀರ್ ಮಲ್ಲ ಜನ ತೆತ್ತ ಅಣ್ಣೆ. ನೆಕ್ಸ್ಟು ಹೊಸ ಡಾಗ್ ಕಿನ್ನಿ ಆಯ್ತಾ ಸೋನುನ ಕಿನ್ನಿ. ವೈಷ್ಣವಿ ಏರ್ ವೈಷ್ಣವಿ ಹಾಯ್ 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 ನಿಜ ದಾಲಕೇನು ಜಕ್ಕ ಓ ರಾಮ ಈತ್ ಜೋರು ಕಲ್ಕೊಂದುಲ್ಲಕೇನು ಜಾ
ಸೆಡ್ ಹಾಯ್ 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 ಚಾಂಡ ಚಾಂಡ್ ಹಾಯ್ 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 ಅಕ್ಕ ಹಾಯ್ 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 ದಾದು ಸ್ಪೆಷಲ್ ಅಕ್ಕ ഞാൻ അമ്മന് ബർത്ത്ഡേ ഇത്തുണ്ട് അച്ഛാ ഗമ്മതുണ്ടാവാ എല്ലാതെ ലോക്ക് തൂ ഓടുന്നെങ്കിൽ ഈനനാ അവരെ പോയി ഈനനാ അത് പോത് വയ്യ മല്ലിച്ച് സാറ്റിസ്ഫാക്ഷൻ ഉണ്ട് దాదబ్బా ఈ బొప్పులు ఎలా ఇవ్వు ఓనమ్మా ಅಪ್ಪು ತುಳಿಲಾಕ್ಸ್ ಹಾಯ್ ನೆಕ್ಸ್ಟ್ ಬಸ ಉಂಡ ಅಲ್ಪ ಸೀಸ್ ಬರ್ಸ ಇಜ್ಜಿಮ್ಮ ಸಮ ಕಮ್ಮಿ ಬರ್ಸ ಇಜ್ಜಿ ಚೂರು ಜೋರು ಪಾತಿರ್ಲ ಯಾವ ಜಾ ಈತು ಜೋರು ಪಾತಿರೊಂದಿಲ್ಲ എനിക്ക് ഞാൻ എന്നിലേക്ക് ലൈവ് ಬರ್ರೇನೆ ಒಂದು ದಾದಾನೆಲ್ಲ ಬೇಲೆ ಇಪ್ಪುಣಿ ಇಂಕ ಸೊ ಏರೆ ಇಂಕ ರೆಡ್ ಜನ ಕಮೆಂಟ್ ಬಂದು ಲೈವ್ ಬರ್ಪು ಜನ ಬಂದು ఎక్కువస్కರ ಬರ್ತೀನಿ ನಾನು ಜಿನ ಬರಾಯನ್ ಕೋಡ ವೈದ ತಂದೆ ಬರಾಯನ್ ಎನ್ನ ಕಡೆರ್ದು ಅಮ್ಮಗೂ ವಿಶ್ ಯು ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತನ ವಿಶ್ ಮಲ್ದಾರು ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಪುದಾರು ಸಂಯಮ ಹಾಯ್ ಪನ್ಲಿ ಸಂಯಮ ಅದ ಕರೆಕ್ಟ್ ಅದ ಹಾಯ್ ಸಂಯಮ ಶೋಕುಂಡು ಮಾರ ಪುದರ್ ಶೋಕುಂಡು ನಮಕ್ ಮತ್ತೆ ಅಂಚಿನ ಪುದರ್ ಇದಕ್ಕೆ ರೂಬಿಯೇ ಬಡ ಪುಣ್ಯಮ್ಮ ಚುರುಂತ್ಲೆ ಕುಕ್ಕರ್ ಕೂಲವಡವೇ ಎನ್ನ ಪುದರ್ ಸೆಡ್ ಹಾಯ್ ಹಲೋ ಲೈಕ್ ಸಿಸ್ಟರ್ ಥ್ಯಾಂಕ್ ಯು ಸೋ ಮಚ್ ಮೇಘಶ್ರೀ ಹಾಯ್ ಸಿಸ್ ಹಲೋ ಯಾನ್ ಸೋನು ಗೊತ್ತುಂಡು ಇಂಕ ಯೂಸರ್ ನೇಮ್ ತೂದೆ ಗೊತ್ತಾ ನಿಂಗೆ ಏರಂದು ವೈಷ್ಣವಿ ಕಿನಿ ಬಾಯ್ ರೆಸ್ಟ್ ಮಾಡಿ ನಿಮಗೆ ಹುಷಾರಿಲ್ಲಲ್ಲ ರೆಸ್ಟ್ ಮಾಡಿ ಬಳೆ ಬಾ ಇದು ದಾದಂಡ ಓಡಿಯಪ್ಪಳೆ ನಾವು ಬೆಂಗಳೂರಲ್ಲಿ ಸಾರಿ ನಾವು ಬೆಂಗಳೂರಲ್ಲಿ ಇರೋದು ಬಟ್ ಊರು ಬೆಸ್ಟ್ ಹೌದು ಊರು ಬೆಸ್ಟ್ ಮೇಘಶ್ರೀ ಎಂಚು ಉಲ್ಲಾರು ಹುಷಾರಿಲ್ಲ ಇನಿ ಕ್ವಶನ್ ಇಜ್ಜಿ ನಾನು ಅಮ್ಮನ ಬರ್ತಡೆಗೆ ಹೋದಿತ್ತೆ ಬನ್ನ ಲೇಟ ನಾನು ಚೂರು ತಡ ಬತ್ತದು ಪೋಯಿ ಲೈವ್ಗೆ ಬರ್ತೀನಿ ಬಕ್ಕ ಹಿಂಗೆ ಕೊಂಜಿ ವಾರ ಬರ್ರೆ ಆಪುಜಿ ಬರೋಲಿ ವಾರದ ಮಧ್ಯಾಡು ಹಿಂಗೆ ಹೋಗು ಜನಕ್ಕೂ ಲೇಪ ಫ್ರೀ ಪೇರ್ ಹೆಂಗೆ ಗೊತ್ತಾಪು ಜೊತೆ ಸಂಡೇ ಎಲ್ಲ ಮಾತಿರಲಿ ಇಲ್ಲ ಡಿಪ್ಪಿರ್ ಬಂದು ನಾನು ಎಕ್ಸ್ಪೆಕ್ಟ್ ಮಾಡ್ತೀನಿ ಬೊಕ್ಕ ಗೊತ್ತು ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಗಮ್ಮತ್ತು ಮುಗ್ಗಿಂಡೆ ಅಕ್ಕ ಗಮ್ಮತ್ತು ಮುಗ್ಗಿನಿ ಬೇಗ ಬರ್ತೀನಿ ಧರ್ಮಸ್ಥಳ ಟು ಕುಂದಾಪುರ ವಿಶಾಲ್ ಮೋಟರ್ಸ್ ಬಸ್ ಡ್ರೈವರ್ ಓಹಿರಾ ಓಹೋ ಹಾಗೆ ಯಮಣಿ ಬತ್ತಿತ್ತಾಯ್ತ ಧರ್ಮಸ್ಥಳಕ್ಕೆ ಇದು ನೆಂಚ ಕಂಡಿದ್ದೀನಿ ನಾನು ಇವತ್ತು ಮೆಸೇಜ್ ಹಾಕಿದೆ ನೀವು ಇವತ್ತು ಬನ್ನಿ ಅಂತ ಹೌದು ಗೊತ್ತಾಯಿತು ನಮಸ್ಕಾರ ಶುಭ ಸಂಜೆ ಒನಸಾಂಡ ದಾದ ಸ್ಕೈಪು ಅಮ್ಮನ ಬರ್ತಿದೆ ಹೋದಿತ್ತೆ ಅಂಚದ ಅಲ್ಪಾಂಡ್ ಅಪ್ಪಚ್ಚಿ ಬೆಳೆಮ್ಮ ಶೋನಮ್ಮ ಬೆಳೆಮ್ಮ ಶೋನಮ್ಮ ಇರ ಆಯ್ ಬನ್ನಿಪ್ಪ ಒಂಜಿ ಆಯ್ ಬನ್ನಿ ಕೋಪ ಪೋ ನೀವು ಚಾ ಕುಡಿದೀರಾ ಚಾ ಕುಡಿದೀವಿ ಓನಮ್ಮ ಪೋಡ ಅಮ್ಮನೊಟ್ಟು ಪೋಡ ಪೋ ಹೊರಪೋ ಮರಿದ್ದು ಹೊರಪೋ ಮಂಡಿ ಶಿಲ್ಪು ನೀ ಹೊರಪೋ ಹುಂದ ಈರ್ ದಾಯೆ ಬೋಡಾ ಬೊಡ್ಚ ಮಲ್ಪುವರು ದಾದ ಬೋಡಾ ಬೊಡ್ಚ ಮಲ್ಪುನು ಸಮೌಲ್ಲನ್ ನಿಮ್ಮ ಚಾಕ್ಕೆ ಏನು ತಿಂದಿದ್ದೀರಿ ಯಪ್ಪ ಗ್ರೇಟ್ ಮಾರೆ ಕನ್ನಡ ಮಿಸ್ಸೇಜ್ ಮಲ್ಪುವರು ನಮ್ಮ ಚಾಕ್ಕೆ ನಾವು ಎಂತ ತಿಂದಿದ್ದೇವೆ ಚಕ್ಕುಲಿ ತಿಂದಿದ್ದೇವೆ ಅಷ್ಟೇ ಎನ್ನ ಕಮೆಂಟ್ ರೀಡ್ ಮಲ್ತೊಂದಿಜ್ಜರು ಮಲ್ತೆ ಈರು ಬೆಂಗಳೂರು ಇಪ್ಪುನು ಪಂಡರು ಹಾಯ್ ಸಿಸ್ ಹ್ಯಾಪಿ ಬರ್ಡೇ ಪಂಡರು ಸಾರಿ ಹ್ಯಾಪಿ ಬರ್ಡೇ ಅಮ್ಮ ಪಲ ಖುಷಿ ಟಿಪ್ಪಡು ಥ್ಯಾಂಕ್ ಯು ಸೋ ಮಚ್ ಹಿಂಗೆ ಮಿಸ್ ಹಾಕ್ಕೊಂಡು ಸಾರಿ ಏನಾಳು ಬುಡ್ದು ಬೋದಿತ್ತಂಡ ಮೈ ನೇಮ್ ಇಸ್ ಸಂಯಮ ಸೇ ಹಾಯ್ ಬಾಯ್ ಅಕ್ಕ ಸರಿ ಅದಕ್ಕೆ ಏನೊಂದು ಇಜ್ಜಿ ವಾಯ್ಸ್ ನಿಂಗೆ ಕಲ್ಕೆರ ಆಪುಜಮ್ಮ ಈತು ಜೋರಿ ಅನ್ ಕಲ್ಕೊಂದುಲ್ಲ ನನ್ನ ಏತು ಜೋರಿ ಅನ್ ಪಾತೆರೋಡು ಇಡೀ ಊರುಕ್ಕೇನು ಉಣ್ಬೊಕ್ಕ ಇಂಕ್ ಫಸ್ಟಿಗೆ ಚೂರು ಮಂಡೆ ಲೈಟ್ ಅದು ಶೆಡ್ತೊಂದು ಸೋನು ಉಳೈ ಪೋಡ್ಚಿ ಅಕ್ಕ ನೀಗೆ ಟಿಪ್ಸ್ ಕೊಡಿ ಯಾವ ಥರ ವ್ಲಾಗ್ ಬೇಕು ಅಂತ ಅಂದು ವ್ಲಾಗ್ ಎಂಚ ಬೋರ್ಡ್ ಒಂದು ಕಮೆಂಟ್ ಮಲ್ಪಲೆ ಆತಾ ಮೊರಣಿಲ್ಲ ಪಂತ ಲಾಗ್ಸ್ ಮಾತ
ಹ್ಯಾಪಿ ಬರ್ಡೇ ನಿಮ್ಮ ಅಮ್ಮನಿಗೆ. ಥ್ಯಾಂಕ್ ಯು ಸೋ ಮಚ್. ನಾನು ಚಿಕ್ಕ ನರ್ತಕಿ ಮತ್ತು ನಾನು ನೃತ್ಯ ಕುರಿತು ವಿಡಿಯೋಗಳನ್ನು ಅಪ್ಲೋಡ್ ಮಾಡುತ್ತೇನೆ. ಓಕೆ, ರೀಡ್ ಮೈ ನೇಮ್. ಸಂಯಮದ ಸಂಯಮ ಎಕಡೆ ಸರಿತೀನಿ ಇನ್ನು ಸ್ಯಾಮ್ಯಮ ಅಂತನಿ. ನಾನು ಕರ್ನಾಟಕದ ಮಂಗಳೂರಿನವನು. ಹೌದಾ? ಹಿಟ್ಲರ್ ವೇರ್ ಹೆಂಗೊತ್ತು ಜೋಲಿರು. ಯಾರ ಹುಟ್ಟು ಹಬ್ಬ? ಎನ್ನ ಅಮ್ಮನ ಹುಟ್ಟು ಹಬ್ಬ. ದಾಲ ಬೇಲೆ ಇಜ್ಜ ಇಲ್ಲಾಡು ಬೇಲೆ ಪುರಾದೆ ಕುಲ್ಲು ನತ್ತ. ಹಾಯ್ ಸಿಸ್, ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಅಮ್ಮ. ಚಾಂಡಿ ದಾದೆ ಸ್ಪೆಷಲ್ ಉಂಡು. ಚಾಂಡ್ ಸಂಡೇ ಸ್ಪೆಷಲ್ ದಾಲ ಇಜ್ಜಿ ಕೋರಿಂಡು ಕೋಡೆದ ಇಲ್ಲ ಡಿಯರ್ಲಿ ಇಜ್ಜಿ ಏರಿಗ್ ಸ್ಪೆಷಲ್ ಮಾಡ್ಕೊಂಡು ಬನ್ನಿ. ಜಯಾನ ಹಾಯ್ ಹೆಲೋ. ಸಂಯಮ ಮಾರೆ ಹಾಯ್ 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 ಹಾಯ್. ಯಪ್ಪ ದೇವರೇ ಮಂಡೆ ಶೆರ್ಪುಣೆ ಇಂಕ ಕುಡ ಕುಡ ಹಾಯ್ ಏತು ಸರಿ ಹಾಯ್ ಪನ್ಪುನು ನೆಕ್ಕೆ ಅನ್ ಲೈವ್ ಬರ್ಪುಜಿ ಬೊಕ ಬೆಚ್ಚ. ಫಸ್ಟ್ ಟೈಮ್ ಐ ಹಾರ್ಡ್ ತುಡು ಅಕ್ಕ ಲೈವ್ ಬತ್ತನ ಎಡ್ಡ ಎಂಡ್ ಲೈವ್ ಬರ್ಪುನು ಇನಿ ಇನಿ ನೀನು ಇಂಕಿನಾಡು ಮೆಸೇಜ್ ನಿಜಲ ಅರ್ಥ ಆಪುಜಿ. ಇಂಕ ಲೈವ್ ಬತ್ತನ ಎಡ್ಡ ಎಂಡ್ ಅಕ್ಕ ಸಂಡೇ ಲೈವ್ ಬರ್ಪುನು ಅತ ಇನಿ ಕಾಂಡೆ ನೆನಪಾಂಡು. ಓಕೆ ಓಕೆ. ಇನ್ನ ಕರಿಮಣಿ 8 ಗ್ರಾಮದ ಸಿಸ್ 10 ಗ್ರಾಮದ. ಹಾಯ್ ಸಿಸ್, ಇನ್ನ ನಾದಿನಿ ಒಳ್ಳೆರು ನಾದಿನಿ ಇಜ್ಜಿರ್ಪಿದೆ ಪೋತೇರು. ನಿಮ್ಮ ಅಮ್ಮನಿಗೆ ಹುಟ್ಟುಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು, ಧನ್ಯವಾದಗಳು. ನಂದಿತಾ ಸಂದೀಪ್ ಹಾಯ್ ಹಲೋ. ಹಾಯ್ ಸಿಸ್ಟರ್, ಲೈಕ್ ಡನ್. ಥ್ಯಾಂಕ್ ಯು ಸೋ ಮಚ್. ಹ್ಯಾಪಿ ಬರ್ಡೇ ಅಮ್ಮ. ಥ್ಯಾಂಕ್ ಯು. ಫಸ್ಟ್ ಟೈಮ್ ಐ ಲಿಸನ್ ತುಳು. ಹೌದಾ? ಕನ್ನಡ ಬರುತ್ತಾ? ಕನೆಕ್ಟ್ ಆಗಿ ಫ್ರೆಂಡ್ಸ್. ವಿಕಿ ಹಾಯ್, ಗುಡ್ ಈವ್ನಿಂಗ್. ರಿಟರ್ನ್ ಮಾಡ್ತೀನಿ. ಏನಾದರೂ ಮಾತಾಡಿ ಅಲ್ಲ ಯಾರಾದರೂ ಖುಷಿಟ್ಟು ಲೈವ್ ಬತ್ತೆ ಆಂಡ ಈರ್ ಕಮೆಂಟ್ ರೀಡ್ ಮಂತೊಂದು ಜರ ಬೇಜಾರ ಅಂಡು ಬಾಯ್ ಯಾನು ಓಲ್ ಕಮೆಂಟ್ ಬೂಡಿ ಅಮ್ಮಗೆ ಹ್ಯಾಪಿ ಬರ್ಡೇ ವಿಶ್ ಮಲ್ತಾರೆ. ಓಕೆ ಆ್ಯಂಡ್ ರಿಪ್ಲೈ ಮಲ್ತೆ. ನಾನು ಓಂಡು ಮೆಸೇಜ್ ನನ್ನ ಇರು ಮೆಸೇಜೇ ಮಲ್ಪುಜಾರಿ ನಾನು ಓಲ್ ರಿಟರ್ನ್ ಪನ್ಪುನು ಉಡೆಗ್ ಇನ್ನು ಕರಿಮಣಿ 8 ಗ್ರಾಮ್ ಉಂಡೇರು ಕೇಳಿರು 10 ಗ್ರಾಮ್ ಪಂಡೆ. ಸೊ ನಿಗಲ ಚಾಯ್ಸ್ ಯಾನ್ ಪೂರೈಕಲ ಆನ್ಸರ್ ಮಲ್ತೊಂದುಲ್ಲೆ ಒಂಜೊಂಜೆ ಪೋಂದುಲ್ಲೆ ಇಂಕ ಒಂಜೊಂಜೆ ಪೋಂದಿಪ್ಪುನೆ ನಮಸ್ಕಾರ ಆಲ್ಪುಜಿ ಒನಸಾಂಡ ಆಂಡ್ ಅಕ್ಕ ಇನ್ನ ಬರ್ತ್ಡೇ ಪಾ ಎನ್ನ ಬರ್ತ್ಡೇ ನವಂಬರ್ 16 ಶರತ್ ಸೂಪರ್. ಜೈ ಶ್ರೀರಾಮ್. ನೆಕ್ಸ್ಟ್ ಸ್ವಾತಿ ರಾಯ್ಕರ್ ಹಾಯ್. ನೀವು ಎಲ್ಲಿನವರು? ನಾವು ಬೈಲೂರಿನವರು. ಪಿನ್ ಮಾಡಿ ಸಿಸ್. ಐಶು ಹಾ ಸೂಪರ್. ನಾನು ವ್ಲಾಗ್ನಲ್ಲಿ ವಿಡಿಯೋಗಳನ್ನು ಅಪ್ಲೋಡ್ ಮಾಡುತ್ತೇನೆ. ಹೌದಾ? ಆಲ್ ದಿ ಬೆಸ್ಟ್. ಜೈ ಶ್ರೀರಾಮ್. ಬಾಯ್ ಬಾಯ್ ಬಾಯ್. ಎಂಕು ಪ್ರಿಂಚಿತ್ ನಕಲೇ ಬರ್ಪಿಂದ. ಸ್ವಾತಿ ಹಾಯ್. ನಿಮ್ಮ ಚಹಾಕ್ಕೆ ಏನು ತಿಂದಿದ್ದೀರಿ ಕುಡಿದಿದ್ದೀರಾ? ಎಂತ ಚಕ್ಕುಲಿ. ಅತ್ತು ಕೆಲ ಜನ ಬೇಜಾರು ಮಾಡ್ತೊಂಬರ್ ನಿಗಲ ಮೆಸೇಜ್ ಇಜ್ಜಿನ ಯಾನು ಹೊಲ್ತು ಹೋದು ನಮ್ಮ ಹೆಂಗೆ ಬೇಕಾ ಆ್ಯಟಿಟ್ಯೂಡು ಅವು ಒಂದು ಪಂಪರು ನಿಗಲ ಮೆಸೇಜ್ ಇಜ್ಜಿನ ಯಾನೇ ಸ್ಕ್ರೀನ್ಶಾಟ್ ಹಾಕಾಟ ಬಿಡ್ಪೆ ಹೆಂಗೆ ಮೆಸೇಜ್ ಬರ್ಪುಜು ನಿಗಲ್ ಟೈಪ್ ಹಾಕದ ಅಲ್ಲೇ ದೀಪರ ಡ್ರಾಫ್ಟೆಡ್ ದೀಪರ ಕಡ ಹುಡುಕ್ಪಾರ ಈಗ ನನ್ನ ಹೆಂಗೆ ಅರ್ಥ ಆಪ್ಸಿ ಮಂಡೆ ಇಂಚನೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಪುನು ಸಬ್ಸ್ಕ್ರೈಬರ್ ಪೋಪಿನಿ ಬುಕೀನ ಸಂಡೇ ಅದು ಔಟ್ಸೈಡ್ ತಿರ್ಗೇರೆ ಪೋತಿದ್ದೀರಾ ಪೋದಿತ್ತು ಇತ್ತ ಬತ್ತೀನಿ ನಾನು. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ಮನಸಾಂಡೆ ಅಕ್ಕ ಅದು ಸ್ಪೆಷಲ್ ಮನಸಾಂಡ್
ನೀವು ಮದುವೆ ಆಗಿದ್ದೀರಾ? ಹೌದು. ತಾಳಿ ಕಾಣಿಸ್ತಾ ಇಲ್ಲವಾ? ಇನ್ನ ಕರಿಮಣಿ ಓಲು ಮಲ್ತೀನಿ ಅಂದು 7 ಗ್ರಾಮ್ ಉಂಡು. ಇನ್ನ ಕರಿಮಣಿ 10 ಗ್ರಾಮ್ ಉಂಡು. ಓಲ್ ಮಲ್ತೀನಿ ಕೇಂಡ ಇಂಕೆ ಗೊತ್ತುಜಿ ಪಂಡ ಎನ್ನ ಅಮ್ಮಡ ಕೊರ್ದಿತ್ತೆ. ಅಮ್ಮಡ ಕೊರ್ದು ಆರು ಮಲ್ಪದಿ ಕಾರ್ಲಡು. ನಿಮ್ಮ ಅಮ್ಮನಿಗೆ ಹುಟ್ಟುಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು ಸೋ ಮಚ್. ಐಶು ಹಾರ್ಟ್ ಕಡಬಿಡ್ತೀರು. ಥ್ಯಾಂಕ್ ಯು. ನಿಮ್ಮ ಗಂಡನ ಕೆಲಸ ಏನು? ವೆಲ್ಡಿಂಗ್. ಏಜ್ ಹೇಳಬಾರ್ದು. ಯಾಕೆ ಏಜ್ ನಿಮಗೆ? ಅಕ್ಕ ಮಾಮ ಪನ್ಪರ್ ಖುಷಿ ಆಪುಂಡು ಕೇನಾರ ಅಂದೆ. आप बहुत सुंदर है. ಇಂದ ಅಮ್ಮಗ ಹ್ಯಾಪಿ ಬರ್ತ್ಡೇ. ಥ್ಯಾಂಕ್ ಯು ಸೋ ಮಚ್. ಮೇ ಯುವರ್ ಗ್ರೋತ್ ಕಂಟಿನ್ಯೂ ಲೈಕ್ ದಿಸ್. ಆಲ್ ದ ಬೆಸ್ಟ್ ಡಾ ಸಿಸ್ಟರ್. ಥ್ಯಾಂಕ್ ಯು ಸೋ ಮಚ್. ಇರಿಗೂ ಲಾಂಗ್ ಕರಿಮಣಿ ಇಷ್ಟ ಇಜ್ಜಸೀಸ್. ಎಂಕ್ ಮದ್ಮೆ ಒಳ್ದು ಲಾಂಗ್ ಕರಿಮಣಿ ಪಡ ಮಸ್ತ್ ಇಷ್ಟ ಆಬೇಕು. ಇಂಕ ಇಂಡಿ ಮುಟ್ಟ ಪಾಡೋಡು ಪೋಡೊಂದು ಆಸೆ ಇತ್ತೇನೆ. ದಾನ ಮದ್ಮೆ ಆಯ್ಬೇಕು ಇಂಕ ಶಾರ್ಟೇ ಮಲ್ಪೊಡೊಂದು ಆಸೆ ಉಂಟು. ಅದಂದು ಗೊತ್ತಾವ ಇತ್ತೆಲ್ಲ ಆಸೆ ಉಂಡು. ದೇವೇರ್ನ ದಾಯ ಓಡಾಗ್ತದೆ. ದೇವೇರ್ನ ದಾಯ ಆಯ್ಬೊಕ್ಕ ಲಾಂಗ್ ಮಲ್ಪೊಡೊಂದುಲ್ಲ. ಪಂಡ ಒಡೆ ಗಂಡಲ ಪೋನಾಗ ಮಲ್ಲ ಲಾಂಗ್ ಪಾಟ್ರ್ ಹಾಕೊಂಡು ಇಲ್ಲಾಡು ಮಾತು ಇಪ್ಪನಾಗ ಡೈಲಿ ಯೂಸ್ಗೂ ಶಾರ್ಟ್ ಹಾಕೊಂಡತ ಅಂಚದು. ಕೆಲ ಜನಕ್ಕೆ ಏನು ಬೇರೆ ಇರಡ ಮಲ್ಲ ಕರಿಮಣಿ ಇಜ್ಜ ಬಂತು. ಮಲ್ಲ ಕರಿಮಣಿ ಇಜ್ಜಿನೇನು ಒಲ್ತುವಾಡು ನಿಂದು ಇಜ್ಜಿಯಾನು ಇಪ್ಪುನ ನಿಗಳಡ ಶೇರ್ ಮಲ್ಪುನು ಎಂಕ ಎನ್ನ ಕನನಿಲ್ಲದ ಕುಲ್ದಾಲ ಬಂಗಾರ ಮಲ್ದಿಜೀರು. ಯಾನು ಎನ್ನ ಅಮ್ಮ ಸೇರ್ದಿದ್ನೇನು ಮಲ್ದಿನಿ ಅದೇ. ನೆಕ್ಸ್ಟ್ ನಿವೇದಿತ ಆರು ಪನ್ನಿ ಹಾಯ್ಸಿ ಸೆಂಚೊಲ್ಲರು ಅಮ್ಮಗ ವಿಶ್ ಮಲ್ತೇರು. ಬೊಕ್ಕ ಆರು ಎಡ್ಡೆ ಇಪ್ಪಡು ಪನ್ನಿ ಅಂದು ತೂಯೆಯಾನು ತೂದು ಯಾನು ರಿಪ್ಲೈ ಮಲ್ತೆ. ಸೊ ನಿಗಲೆಗಳ ಪೇಷನ್ಸ್ ಇಪ್ಪೋಡತ್ತ ಈತ ಮೆಸೇಜ್ ಎಂಕಲ ಬರ್ಪುಂಡು. ಯಾನು ಒರಿಯೊರಿಯನ ಸ್ಕ್ರೋಲ್ ಮಲ್ತೊಂದು ತೂದು ಪೋನಂಕ ಕೆಲವು ಜನ ಮಿಸ್ ಆಪುಂಡು. ಮಿಸ್ ಆಯ್ನಲ್ಲ ಯಾನು ಪೂರ ಜನನ ಸ್ಟಾಪ್ ಆಯ್ಬೇಕು. ಅವ್ರ ಕುಡಾರ ಪೋದು ಯಾನು ತೂದು ಬರ್ಪೆ ಅಡೆ ಮುಟ್ಟ ಪೇಷನ್ಸ್ ಇಪ್ಪೋಡತ್ತ. ಈ ರೀಡ್ ಮಲ್ಪುಜಾರ ಪಂಡ ನಿಕಲ್ಲ ಮಾತ್ರ ಅತ್ತ ಮೆಸೇಜ್ ಬರ್ಪುಂಡು ಮಾತೆರ್ನೆಲ್ಲ ಬರ್ಪುಂಡು. ಸೊ ವೇಟ್ ಮಲ್ಪುಂಡು ನಿಕಲ್ಲ. ನಿಮ್ಮ ಮದುವೆಯ ನಂತರ ಎಷ್ಟು ವರ್ಷಗಳು ಕಳೆದಿವೆ? ಯಬ್ಬಾ ಹಿಂಗೆ ಕನ್ನಡ ಇನ್ನು ಮುಗಲ ಭಾರಿ ಲಾಜಿಕ್ ಕನ್ನಡವನ್. 2 ವರ್ಷ ಆಗ್ತದೆ ನಾಡಿದ್ದು ಆಗಸ್ಟಿಗೆ. ಬೇಲೆಗೂ ಪೋಪರ ಅಕ್ಕ ಇರು ಬೇಲೆಗೆ ಅವಿ ನ್ಯೂಸುದ ಒಂದುಂಡು ಪಿದಾಯ್ಡು ಇಂಕ ಬರ್ಸೆಟ್ ಬಂದೆ ಬೇಲೆ ಇಜ್ಜಿ ನೀನು ಏನು ಏಳು ಸರಿ ನಿಗ್ಲೇಡಪ್ಪ ನೋಡು. ನಿಂಗೆ ಡೈಲಿ ಲಾಗ್ಸ್ ತುಪ್ಪುನಗ್ಲಿಗೇನು ಗೊತ್ತಿಜ್ಜ ಇಪ್ಪಟ್ಟು ಹೊಸ ತಿಪ್ಪೊಡೀರು ಪಿದಾಯ್ ಔಟ್ಸೈಡ್ ಯಾನು ನ್ಯೂಸ್ ಹ್ಯಾಂಕರಿಂಗ್ ಪಿದಾಯ್ಡು ಇಂಕ ಬರ್ಸಾತ ಇಂಕ ಔಟ್ಸೈಡ್ ಇಡು ಕುರ್ತುನ ಇಂಕ ಎಂಟರ್ಟೈನ್ಮೆಂಟ್ ಮಲ್ಪಾರೆ ಅಂಚದು ಇಂಕಿತ್ತೆ ಬರ್ಸಾದ ಬೊಳ್ಳದು ಒಡೆಗ್ಲ ಪೋರೇಜ್ ಬೇತೆ ಬೇಲೆ ತೂಗುಂದಿಲ್ಲ. ಬೇತೆ ಬೇಲೆ ತಿಕ್ಕಿ ಹೋಗ್ಬೋದು. ನೆಕ್ಸ್ಟ್ ನಾವು ಹುಡುಗಿಯರ ವಯಸ್ಸನ್ನು ಕೇಳಬಾರದು ಮತ್ತು ಹುಡುಗರ ಸಂಬಳವನ್ನು ಕೇಳಬಾರದು. ಗೊತ್ತಾಯ್ತಲ್ಲ. ಜಯಂತ್ ರಾಯ್ ಹಾಯ್. ಬೈ ಸಿಸ್ಟರ್ ಬಾಯ್. ಯು ಫ್ರಮ್ ಬೈಲೂರು. ವಿಚ್ ಲ್ಯಾಂಗ್ವೇಜ್ ಇಸ್ ದಿಸ್? ತುಳು. ಹಾಯ್ ಸೆಡ್ ಹಾಯ್. ಬೇಲೆಗೂ ಪೋಪರ ಅಕ್ಕ ಇರು ಹೊರಪಂಡೆ. ಫುಡ್ ಚಾಲೆಂಜ್ ಇಡು ಲಾಗ್ ಮಾಡುವ. ಒಂದ್ಸರಿ ಮಾಡಿದ್ದೆ ಲಾಗ್. ಯಾರ್ದು ಒಬ್ಳಿದೇನ ಎಲ್ಲ ಫ್ಯಾಮಿಲಿಯನ್ನು ಒಟ್ಟು ಮಾಡಲಿಕ್ಕೆ ತುಂಬ ಕಷ್ಟ ಉಂಟು. ನೀವು ಹೇಳ್ತೀರಾ ಫ್ಯಾಮಿಲಿಯನ್ನು ಒಟ್ಟು ಮಾಡಲಿಕ್ಕೆ ನಂಗೆ ತುಂಬ ಕಷ್ಟ ಆಗ್ತದೆ. ಇರೇಗು ಶಾರ್ಟ್ ಕರಿಮಣಿ ಶೋಕ್ ತೋಜುನಿ ಎಂದು ಕಡ ಬಿಡ್ತಾರೆ. ಹಾಯ್ ಮ್ಯಾಮ್ ಎಲ್ಲ ಬೇಡ. ಹಾಯ್ ಸಿಸ್ಟರ್ ಒನ್ಲೇವು. ಹಾಯ್ ಆಂಟಿ. ಅಬ್ಬಾ ಹಾಯ್ ಅಂಕಲ್. ಊಟ ಮೇಡಮ್ ಊಟ ಆಯಿತು. ಯು ಆರ್ ಫ್ರಮ್ ಬೈದೂರು. ಎನ್ನ ಪೊಸತ್ ಅಕ್ಕ ಈರ್ನ ಲಾಗ್ ತುಪ್ಪುನು ಯಹನ್ನ ಈರ್ ಪೊಸತ್ ಎನ್ನ ಲಾಗ್ ತುಪ್ಪುನು. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಸ್ನೇಹ ಹಾಯ್ ಹಲೋ. ಆಂಟಿಗೆ ಯಾನು ಆಂಟಿ ಲೆಕ್ಕ ತೋಚು ಒಂಚೂರು ತೋರಾಯಿ ಕೊಡಲಿ ಆಂಟಿ ಲೆಕ್ಕನೇ ತೋಚು ಮಾತಾಡಕ್ಕೆ. ಓಯ್ ಗುಜ್ಜೆ ಉಂಡ ಖಾಲಿ ಆತಂಡ ಗುಜ್ಜೆ ಉಣ್ಣು ಮಿತ್ತು ಏನೇ ಎಂಕಲಿಲ್ಲದ ಗುಜ್ಜೆ ತಿಂತಿಜ್ಜಿ ನಿಗಲ್ ಪನ್ಪಾರು ಮಾರ ದಾಳದೆತ್ತು ಗುರುಪುಜಿರ್ ತಾಳಿಜಿ ಇರ್ಲ ಗುಜ್ಜೇನು ಅಕಲ್ನ ಬೇಲೇನಿ ಅಕಲಿಗೆ ದಾದಲ್ಪಿನಿ ಊಟ ಮೇಡಮ್ ಆಯಿತು. ಯು ಫ್ರಮ್ ಬೈಲೂರು.
ಮೈಂಡ್ ಯುವರ್ ಓನ್ ಲ್ಯಾಂಗ್ವೇಜ್. ಸಾಯಿರಾಜ್ ಓಕೆ. ಸ್ಟುಪಿಡ್ ಕಮಿಷನ್. ಇಂದಿನ ದಿನ ಎಲ್ಲಿಯವರೆಗೆ ಹೇಗಿತ್ತು? ಚೆನ್ನಾಗಿತ್ತು. ಹಾಯಕ್ಕೋ ಹಾಲೋ. ನಿಮ್ಮ ಜೀವನೋಪಾಯಕ್ಕಾಗಿ ನೀವು ಏನು ಮಾಡುತ್ತೀರಿ? ನಾವು ಯೂಟ್ಯೂಬನ್ನು ಮಾಡುತ್ತೇವೆ. ಸ್ನೇಹ ಆಂಡಿ ಚಾಂಡಿ ತುಳು ನನಗೆ ಬರುತ್ತಾ ಮಾತಾಡಿ. ಸೆಡ್ ಹಾಯ್ ಹೆಲೋ. ಯೂಟ್ಯೂಬ್ ಇನ್ಕಮ್ ಬರ್ಪುಂಡೆ ಹೊರ ಬೈದನು ನೆಕ್ಸ್ಟ್ದ ಬರ್ಪುಂಡು ನಾನು ರೀಸೆಂಟ್ ಅದನ್ನು ಅಕ್ಕ ನೆಕ್ಸ್ಟ್ ಟೈಮ್ ದಾದಾ ಅಂಡಲ್ಲ ಕ್ವಶನ್ ಕೇನ್ಲೆ. ಓಕೆ ಮಂಗ್ ನೆಕ್ಸ್ಟ್ ಎಡ್ಡೆ ಪುಣ್ಣಿಗ್ಲೆ ಲೈವ್ ಪನ್ಪುಣ್ ಮಾರ ಡೈಲಿ ಅವಿನೇ ಪನ್ಪುಣ್ ನೆಕ್ಸ್ಟ್ ಎಡ್ಡೆ ಪುಣ್ ಬಂದು ಹಿಂಗೆ ಓಡೆಗಾಂಡಲ ಪೋ ಸೈಯಾರಿ ಪುಂಗಾರಮ್ಮ ಈಗ ಇಂಕ ಎಂಜಾಯ್ ಮಲ್ಪರನೇ ಆಪುಜಿ ಲೈವ್ ಬೊಕ್ಕ ಇಂಚನೆ ಅಮ್ಮಸರ ಬರ್ತದೆ ಲೈವ್ ಎಣ್ಣು ಅನ್ಪುಂಗಾರೆ. ಸಾರಿ ನೆಕ್ಸ್ಟ್ ಟೈಮ್ ತೂಕ ಯಾ ಪೆನ್ನಿಗ್ಲಿ ಓಕೆನಾ. ಮಸ್ತ್ ಲವ್ ಸ್ಟೋರಿ ಎಲ್ಲ ಏನೊಂದಿಲ್ಲ ಲೈವ್ ತೂಕ. ಚಂದ್ರಾವತಿ ಹಾಯ್. ಬರ್ತ್ಡೇ ವ್ಲಾಗ್ ಅಪ್ಲೋಡ್ ಮನ್ಪುಲೆ ಎಲ್ಲ ನಾನು ಇನಿ ಆಯ್ತು ಎಲ್ಲೆ ಎನ್ನ ರೀಚಾರ್ಜ್ ಖಾಲಿ ಮಾರ ದಾದಾಪುನ ತೂಡಿತ್ತೆ ನಾನು ಎಲ್ಲೆ ಬರ್ನ ಲೇಟ್ ಅವು ಇಲ್ಲಿ ವೀಡಿಯೋ ಪುರ ಎಡಿಟಿಂಗ್ ಮಲ್ದಿಪ್ಪೇನಿ ಬೈಯದು ಲೈಡ್ ನೆಕ್ಸ್ಟ್ ಎಲ್ಲ ರೀಚಾರ್ಜ್ ಪಾಡ್ರನ್ಪೆ ಮೇರೇಡ ದಾದಾಪುನ ಗೊತ್ತು ಪೈಸ ಉಂಡ ತೂಡಲು ಚಿನ್ನ ಕಾಪುಡಾಪು. ನನಗೆ ತುಳು ಭಾಷೆ ಮಾತನಾಡಲು ಗೊತ್ತು, ಆದರೆ ಟೈಪ್ ಮಾಡುವುದು ಕಷ್ಟ. ಆದ್ದರಿಂದ ನಾನು ಕೂಡ ಕನ್ನಡ ಭಾಷೆಯಲ್ಲಿ ಟೈಪ್ ಮಾಡುತ್ತಿದ್ದೇನೆ. ಥ್ಯಾಂಕ್ ಯು. ಇರಲಿ ಪರವಾಗಿಲ್ಲ. ಓಲುಗೆ ತೊನ್ನಿ ಕರಿಮಣಿ ಅವ ಅಮ್ಮ ಎನ್ನಕ್ಕ ಮಲ್ಪದೀನಿ ಎನ್ನಕ್ಕ ಪಣ್ಣೆನ್ನು ಸ್ವಂತ ಅಕ್ಕತ್ತು ಮುಕ್ಕೊಂಜಿ ಅಕ್ಕೊಲ್ಲೇರು ಆರು ಪದ ಮಲ್ದೇನು. ಆಶಿಕಾ ಮಂಕಿ ಹೌದಾ ನೀವೆಂತ ಸೇಮ್ ನೀವು ಸಹ ಜೋಕುಲಿಜ್ಜೆರಕ್ಕ ಇಜ್ಜಿಜ್ಜಿ ಇಂಕ ಲೈಫ್ ಮತ್ತು ಸೆಟ್ಲ್ ಅವಡು ಪಂಡ ಇಂಕುಲು ಲವ್ ಮ್ಯಾರೇಜ್ ಆಯ್ನಿ ಬೇತ ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಆಯ್ನಿ ಅಂಚ 2 ಜನಕ್ಲ ಏಜ್ ಬರ್ತದ 23 ಅಂಚ ದಾದನ ಲೈಫ್ ಸೆಟ್ಲ್ ಆವಡುಂದು ಅಂಚ ಮೈತೇದಿ ದೂರ ಪೋತೇರು ಪಿತೈ ಪೋತೇರು. ಹಾಯ್ ಗೌತಿ ಹಲೋ. ಅನುಷಾ ಪೂಜಾರಿ ಹಲೋ ಹಾಯ್ ಅಕ್ಕೋ ಎಂಚೊಲ್ಲರೀರು ಹುಷಾರುಲ್ಲ ಇರು ಎಂಚೊಲ್ಲರು. ಅನಿತಾ ಪೂಜಾರಿ ಹಾಯ್ ಹೆಲೋ ಸಿಸ್ಟರ್. ಚಿನ್ನಮ್ಮ ಹಾಯ್. ನೆಕ್ಸ್ಟ್ ಲಾಗಡ್ ಗುಜ್ಜೆದ ಗಟ್ಟಿ ಮನ್ಪುಲೆ ತೂಕ ನಾವು ಒರ್ತಿ ಅತ್ತ ಕುದಾಶಿನಪ್ಪ ಮಲ್ಪ ಪುಟ್ಟಲ್ಲ ಮಲ್ಪ. ಹವರ್ ಯು ಆ್ಯಂಡ್ ಫೈನ್. ತಿಂಡಿ ದಾದಾ ಚಕ್ಕುಲಿ ತಿಂಡಿ ಪೇರ್ ಬರ್ದು. ಹಾಯ್ ಯು ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು ಎಂಜೊಲ್ಲರ್ ಸಿಸ್ ಹುಷಾರಿಲ್ಲ. ಅಮ್ಮ ಒಲ್ಲೇರು ಅಮ್ಮ ಪುರ್ತು ಬತ್ತೆ ಅಮ್ಮ ಗಿಲ್ಲ ಬರ ಪಣ್ಣಿ ಅಮ್ಮ ಪರ್ಪುಜಿ ಎಂಡೇರು. ನೆಕ್ಸ್ಟ್ ಲೈಕ್ ಓಕೆ ಗೈಸ್ ಪ್ಲೀಸ್ ಅಕ್ಕಗೆ ಟಿಪ್ಸ್ ಕೊರ್ಲೆ ಓ ಚಾಲೆಂಜ್ ವೀಡಿಯೋಸ್ ಆರ್ ಲಾಗ್ ಮಲ್ಪೊಡು ಪಂದ್ ಎನ್ನ ಬಂಗ ಅಲೆ ಕರ್ತಾಪು ಎಂಕ್ ಎಕಾರ್ದಿನ ಚಿಕೇನು ಎಂಕ್ ಈನಾಂಡಲ ಟಿಪ್ಸ್ ಕೊರ್ಲೆ ಅಥವಾ ಈನ ಲಾಗ್ ಮಲ್ಪೊಡು ಚಾಲೆಂಜ್ ವೀಡಿಯೋ ಸೆಲ್ಫ್ ಆದ್ ಪನ್ಲೆ ಫ್ಯಾಮಿಲಿ ದೊಟ್ಟಿಗೂ ಸದ್ಯಕ್ಕೆ ಬಿಡ್ಲೆ ಅಡ್ದು ಹಿಂಗೆ ಸೆಲ್ಫ್ ಆದ ಈನಾಂಡಲ ಇತ್ತಾನೆ ಪನ್ಲೆ ಸಂಡೇನೇ ಇಲ್ಲಡಿ ಇಪ್ಪು ಜೇರಿ ಏರ್ಲ ಬಣ್ಣ ನೀವು ಲೆಕ್ಕ ಪಾಡೋಡು ನಾನು ಬೇತೆ ದಿನ ಹೋಗ್ಲಿ ಹಿಂಗೆ ತಿಕ್ಕುವೇರ ಬಂದು. ನೆಕ್ಸ್ಟ್ ಇನ್ನು ಹಸ್ಬೆಂಡ್ನ ಒಂದು ನಿಮಿಷ ಐ ಎಮ್ ಕನ್ನಡ ನವ್ಯ ಹೌದಾ ಬರ್ಸ ಉಂಡಕ್ಕ ಬರ್ಸ ಉಂಡು ಬರ್ಸ ಸಾಧಾರಣ. ಇನ್ನು ಹಸ್ಬೆಂಡ್ನ ಬ್ರದರ್ ದಾದ ಮಲ್ಪಿನಿ ಆರು ಓಲು ಉಲ್ಲೇರು ಆರು ಇಲ್ಲಡಿ ಉಲ್ಲೇರು ಆಯ್ ದಾದ ಆಯ್ ಎಂದ್ ಮಲ್ಪ ಮೇರ್ನೊಟ್ಟಿಗೆ ಪೋಪಿ ವೆಲ್ಡಿಂಗ್ ಇಜಿನಾಯಿ ಫ್ರೆಂಡ್ಸ್ನಾಗ ಪೂರ ಸೇರ್ದು ಉಂದ ಹಾಪೆ ಅಂತಾರ ಅದಕ್ಕೋಸ್ಕರ ಕಡಬುಡ್ ಪೂಜೆ ಸೊ ಮೇನೊಟ್ಟಿಗೆ ಪೋಡಂದು ಸದ್ಯಕ್ಕೆ ಪೋಂದುಲ್ಲೆ. ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್. ಒಂದು ನಿಮಿಷ ನಿವೇದಿತ ಗೌಡ ಇವ್ರನ್ನ ಮೆಸೇಜ್ ಏನು ಓದುವೆ ಒಂದು ನಿಮಿಷ ಬರೋದಿಲ್ಲ ಬೊಕ್ಕ ಇವ್ರು ಕೋಪ ಮಲ್ಪೊಡ್ಚು ಬರೋದಿಲ್ಲ. ಯು ಆರ್ ಫ್ರಮ್ ಐ ಆಮ್ ಫ್ರಮ್ ಬೈಲೂರು. ನಿಮ್ಮದು ನಿಯೋಜಿತ ವಿವಾಹವು ಅಥವಾ ಪ್ರೇಮ ವಿವಾಹವು? ನಮ್ಮ ಪ್ರೇಮ ವಿವಾಹ ನಮ್ಮದು. ಸ್ವಾತಿ ರಾಯ್ಕರ್ ಥ್ಯಾಂಕ್ಸ್ ಕಮೆಂಟ್ ರೀಡ್ ಮಲ್ತಿನೈಕ್ ಲೈವ್ ಮಿಸ್ ಆಪುಂಡು ಬಂದು ವರ್ಕ್ ಹುಡ್ದು ಬತ್ತೆ ಅಂಚ ಬೇಜಾರಾಂಡ್ ಮಲ್ಲೆ ಜರೆಗ್ಲ ಮಸ್ತ್ ಜನ ಕಮೆಂಟ್ ಮಲ್ಪೋಯಿರತ್ತೆ ಕಮೆಂಟ್ ಮಲ್ತಿನೈಕ್ ಸಾರಿ. ಅಯ್ಯೋ ದೇವ್ರ ನೆಕ್ಕಿ ಅಂದ ಆದಲ್ಲ ಪನ್ಪುಜಿ ಎಂಕ್ ಯಾನು ಪಂಡ್ರ ಪೂರ್ಣ ನಿಕ್ಕಲೆಗ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಪುಂಡು ಬೊಕ ನಿಗಲಿಗೆ ಬೇಜಾರು ಆಪಿನಿ ಬೊಕ ನಿಗುಲು ಅನ್ಸಬ್ಸ್ಕ್ರೈಬ್ ಮಲ್ಪುಂಡು ಆಯ್ಗ ಮತ್ತ ಯಾನ್ ಅವೇ ಎನ್ನ ರೀಸನ್ ಈತೆ ಇಂಕ ಮಸ್ತ್ ಜನತ ಮೆಸೇಜ್ ಬರ್ಪುಂಡು ನಿಗಲ್ನ ಮೆಸೇಜ್ ಬರೋನ್ನುಲ್ಲ ಅನ್ನ ತಿರ್ತದೆ ಇರ್ತ ಒರಿಯೊರಿಯನ್ನ ಮೆಸೇಜ್ ಓದುವೆ
ಡಿಲೀಟ್ ಮಲ್ಪರ ಪೋರ್ಚಿ ಓಕೆನಾ ಆತಂತು ಪನ್ಪೆ ನಿಕ್ಲಿಗೆ ಎನ್ನ ಮಿತ್ ನಂಬಿಕೆ ಇತ್ತಂಡ ನಿಖಿಲ್ ತುಲೆ ಆತ ಪಕ್ಕ ಡಿಲೀಟ್ ಮೆಸೇಜ್ ಡಿಲೀಟ್ಲ ಮಲ್ತಂಡು ಸೊ ನಿಕ್ಲಿಗೆ ದಾದಂಡಲ ಏನಾಗ್ದು ಬೇಜಾರಾದಿತ್ತಿನ ಇತ್ತಲ್ಲ ಏನು ಸಾರಿ ಕೇಂಬೆ ಬೊಕ್ಕದಾದ ಪಂಡ ಅವ್ವೆ ಆತೆ ಬೊಕ್ಕದ ಆಲೇಜಿಂಗ್ ಪಂಡ್ರೆ ನಿಕ್ಕಲ್ನ ಯಾನ ಏನು ಪೂರ ಬುಡ್ದು ಬಿಡ್ತದೆ ಅಪ್ಪ ನಾನು ಒಂಜಿ ಇಶ್ಯೂ ಆಯ್ಬೇಕು ಏನು ಕಮೆಂಟ್ದ ಬಗ್ಗೆ ದಾಲ ಪಾತಿರುಚಿ ನಿಕ್ಕಲ್ನ ಡಿಗ್ರಿಡು ಇಪ್ಪುನಾಗ ಲವ್ ಆಯ್ನ ಅಕ್ಕ ಸಾರಿ ಪನ್ಲೆ ಅವೇ ಸಿಸ್ ಈರು ಫ್ರೀ ಇಪ್ಪುನಾಗ ಸ್ಟೋರಿ ಪಣೊಂದು ಸ್ಟೋರಿಯಾ ಸಾರಿ ಇಂಕು ಪಾತೆರ್ದು ಉಂಡಾತ ಇಂಕು ಅರ್ಧ ಮಂಡೆಲ ಚೆಡುಪುಂಡು ಇಂಕು ಈನ ಪಾತೆರ್ವೆ ಈನ ವಾಯ್ಡ್ ಬತ್ನ ಪಾತೆರೊಂದುಲ್ಲೆ ನಿಕ್ಕಲ್ನ ಡಿಗ್ರಿ ಇಪ್ಪುನಾಗ ಲವ್ ಆಯ್ನ ಅಕ್ಕ ಸ್ಟೋರಿ ಪನ್ಲೆ ಅವೇ ಸಿಸ್ ಈರ್ ಫ್ರೀ ಇಪ್ಪುನಾಗ ಸ್ಟೋರಿ ಪನೊಂದು ಸಿಸ್ ಓಕೆ ಪನ್ಪೆ ಆಶಿಕಾ ಮೈಂಡ್ ಯುವರ್ ಓನ್ ಲ್ಯಾಂಗ್ವೇಜ್ ಓಕೆ ಅಕ್ಕ ಮಾಮಿ ಅಣ್ಣೆ ಪೂರ ಓಲ್ಲೇರು ಬೇಲೆ ಪೋತೀರು ಪೂರ ನೀವು ಮತ್ತು ನಿಮ್ಮ ಪತಿ ತುಂಬ ಬೇಗ ಮದುವೆಯಾಗಿದ್ದೀರಾ ಹೌದು 23 ವಯಸ್ಸಿಗೆ ನಾವು ಮದುವೆಯಾಗಿದ್ದೇವೆ ಹಾಯ್ ಹೆಲೋ ಈರ್ ಐಬ್ರೋ ಶೇಪ್ ಮಲ್ಪುವೆರಾ ಮಲ್ಪುವೆ ಇತ್ತ ಪುಡಾ ಬತ್ತನು ಬತ್ತಿ ಬೊಕ್ಕ ಗಲೀಜಿ ತೋಜು ನಿಂಗೆ ಮಲ್ತು ಬತ್ತಿ ಬೊಕ್ಕಂತ ತೋಜು ಮೋನೆ ಅದ ಕೂಡ ಬರೋಂದುಂಡು ಮಾಮಿ ಒಲ್ಲೇರು ಈ ರಾಶಿಕ ದಾಯಿಗೆ ಹೊರ ಎಡ್ಡೆ ಮಿಸಿ ಮಲ್ಪೋರು ಹೊರ ಆಳು ಮಿಸಿ ಮಲ್ಪೋರು ದಾಯಿಗೆ ನಮಿತ್ ದ್ವೇಷನ ನಿಗ್ಲಿಗೆ ಅಂದ ಅದನ್ನು ಮಲ್ತೋನಲ್ಲ ನಿತ್ತು ಇನ್ನೊಂದೇ ಅರ್ಥ ಜಪ್ಪ ಕೆಲವು ಜನ ಮೈಂಡ್ ಸೆಟ್ ಅಕ್ಕು ಅಣ್ಣ ಅಮ್ಮ ಮತ್ತೆ ಎಂಚೊಳ್ಳರು ಹುಷಾರುಲ್ಲ ನೀವು ಮೈಕ್ ಬಳಸುವಾಗ ಆ ಸಮಯದಲ್ಲಿ ನಿಮ್ಮ ಧ್ವನಿ ಜೋರಾಗಿರುತ್ತದೆ ಹೌದಾ ಮೈಕ್ ಯೂಸ್ ಮಾಡಿದಾಗ ಅಬ್ಸರ್ವ್ ಮಾಡಿದ್ದೀರಾ ನನಗೆ ಅಂತ ಚೇಂಜಸ್ ಕಾಣ್ತಿಲ್ಲ ನನಗೆ ಸೇಮ್ ಅನಿಸ್ತಾ ಉಂಟು ನಾನು ಈ ಥರ ರಿಯಲ್ ಮಾತಾಡೋದಕ್ಕೂ ಕೂಡ ಮೈಕ್ ಹಾಕ್ಕೊಂಡು ಮಾತಾಡೋದಕ್ಕೆ ನಾನು ಮೈಕೆ ಹಾಳಾಗಿದೆ ಮೈಕ್ ಹೋಗಿದೆ ಸರಿ ಇಲ್ಲ ಅಂತ ಅಂದ್ಕೊಂಡದ್ದು ನಾನು ಅದಕ್ಕೆ ಮೈಕ್ ಯೂಸ್ ಮಾಡ್ತಿಲ್ಲ ಈಗ ನಿಮಗೆ ಹೇಗೆ ಅನಿಸ್ತದೆ ಅಂತ ಹೇಳಿ ಮೈಕ್ ಹಾಕಿದ ಮೇಲೆ ನಾನು ಜೋರು ಮಾತಾಡಿದಾಗ ಕೇಳಿಸ್ತಾ ಅಂತ ಇದ್ದರೆ ಮೈಕ್ ಸರಿ ಉಂಟಂತ ಅರ್ಥ ನನಗೆ ಅಂತ ಚೇಂಜಸ್ ಗೊತ್ತೇ ಆಗಲಿಲ್ಲ ಹಾಗೆ ನಾನು ಯೂಸೇ ಮಾಡ್ತಿಲ್ಲ ಸಂಡೇ ರಜೆ ಈರ್ನ ಬಾವೇರು ಹುಷಾರಾಯರು ಹಾಯ್ ದನಿಕ್ಕುಲೆ ಹಾಯ್ ಅಪಂಡ ಬಿರಿಯಾನಿ ಮಲ್ಪುಲೆ ಓಫ್ ನಿಗುಲು ಪಾನ್ಪರು ಕೋಡ 2.5 kg ಕೋಡಿ ಕನತೆ ನಾನು 2.5 kg ಕೊಂತದು ಸಾರು ಮಂತದು ಕಬಾಬ್ ಬುಗದೀತೆ ಕಬಾಬ್ ನಲ್ಲ ಒರಿದುಂಡು ಸಾರ್ಲ ನಲ್ಲ ಒರಿದುಂಡು ಗೊತ್ತುಂಡ ಅವೇನು ಪೂರ ಒಡಿಗೆ ದಕ್ಕುನ ಕಬಾಬ್ ಬಿರಿಯಾನಿ ನೆಕ್ಸ್ಟ್ ಮಲ್ಪುಗ ಹಾಯ್ ಮೋಯೆ ಸೋನ್ ದಾಲ ಬೇಲೆಜ್ಜ ಅಂದದ ನಿಮ್ಮ ಮತ್ತು ನಿಮ್ಮ ಗಂಡನ ಪಾಪ ಎನ್ನ ಜೋಕ್ಲಿಗೆ ನಾಯಿಗೆ ಮುಪ್ಪು ಪಾಡ್ದಿಜಿ ಮರಜಿಯೇದೇರು ಪೂರಲ್ಲ ಕಾತು ನಿಮ್ಮ ಮತ್ತು ನಿಮ್ಮ ಗಂಡನ ಪ್ರೀತಿ ಹೇಗೆ ಪ್ರಾರಂಭವಾಯಿತು ಯಾರು ಮೊದಲು ಪ್ರಪೋಸ್ ಮಾಡಿದ್ದರು ಇತ್ಯಾದಿಗಳನ್ನು ಹೇಳಿ ಅದಕ್ಕೆ ಒಂದು ದಿನ ಮಾಡ್ತೇನೆ ನಾನು ಲೈವ್ ಆಯಿತಾ ಇತ್ತದಾದ ಗೊತ್ತುಂಡ ಕೆಲವು ಜನ ಯಾನ್ ಎಂಚ ಪೋಯೆ ಎಂಚ ಮದ್ಮೆಯೆ ಎಂಚ ಬತ್ತೆ ಓಲ್ ಮದ್ಮೆಯೆ ಅವು ಪೂರ ಗೊತ್ತುಂಡು ಕೆಲವು ಜನ ಆಣೆಂಗಳ ಕಾಲೇಜ್ ಲವ್ ಸ್ಟೋರಿ ಎಂಚ ಸ್ಟಾರ್ಟ್ ಆಂಡ್ ಅವು ಮತ್ತೆ ಯಾನಿಗ್ಲಿಗೆ ಲೈವ್ ಪನ್ಪೆ ಇಜಿಂದ ಬೇತೆ ಲಾಗ್ ಮಲ್ಪೆ ಓಕೆನಾ ಯಾನ್ ಹೆಂಗೆ ಭಾರಿ ಆಸೆ ಮೇರ್ನೊಟ್ಟು ಕೂತೊಂದು ಪನೋಡು ಪಂದು ದಯಪಂಡೆ ಯಾನ್ ಕೆಲವು ವಿಷಯ ಬುಡ್ದಿಪ್ಪುನ ಪುರ ಆರು ಪನ್ಪೇರತ ಅಂಚ ಅದು ಯಾನು ಆರ್ಲ ಪನಡು ಪಂದು ಯಾನ್ ವೆಯ್ಟ್ ಮಲ್ಪುನಾರಿಗೆ ಅರೆ ಇಂಟ್ರೆಸ್ಟೇ ಇಜ್ಜಿತ್ತೆ ದುಂಬುದ ಲೆಕ್ಕ ಲಾಗ್ಸ್ಗೆ ಬರ್ರೆ ಪುರ ದುಮ್ಮನ ಒಂದು ಚೂರಾಡಲ್ಲ ಇಂಟ್ರೆಸ್ಟ್ ಇತ್ತು ನಿಂತ ಇಂಟ್ರೆಸ್ಟ್ ಇತ್ತು ಪೌಜರಿ ಸೊ ಅಂಚೆ ಯಾನ್ ಎರಿಲ್ಲ ಫೋರ್ಸುಡ್ ಲೆಪ್ಪುಲ್ಲೆ ಇಜ್ಜಿ ಗೊತ್ತಂಡೆ ನಿಗುಲ್ ಪನ್ಪಾರ ಲೆಪ್ಪುಲೆ ಅಂಚ ಹಾಂ ಪಂತಾರು ಓಕೆ ಅಕ್ಕು ಇರು ಟ್ರೆಂಡಿಂಗ್ ರೀಲ್ಸ್ ಮಲ್ಪುಲೆ ಅಕ್ಕೋ ಮಲ್ಪವೇ ನಿಗ್ಲಿಗೆ ಪುರ ಅಪ್ಪ ನಿಗುಲ್ ಪುರ ನಾನೇತೋ ಎಕ್ಸ್ಪೆಕ್ಟ್ ಮಲ್ಪುವರ ಬಟ್ ಕೆಲವ್ರು ಹಿಂಗೆ ಒಂದು ಇಜ್ಜಂಡು ಮಲ್ಪರೆ ಮಾತ ಖಂಡಿತ ಮಲ್ಪುವೆ ಫುಡ್ ಚಾಲೆಂಜ್ ಮಾಡಿ ಏನು ಫುಡ್ ಚಾಲೆಂಜ್ ಅಂದರೆ A to Z ಫುಡ್ ಚಾಲೆಂಜ್ ಮಾಡಬೇಕಾ A to Z ಫುಡ್ ಚಾಲೆಂಜ್ ಆಲ್ರೆಡಿ ಒಂದ್ಸಲ ಮಾಡಿದ್ದೆ ಬಟ್ ಸರಿ ಆಗಲಿಲ್ಲ ನಾನು ಮಾಡಿದ್ದು 2-3 ಮಿಸ್ಸೇ ಆಗಿ ಹೋಗಿದೆ ನಂಗೆ ಗೊತ್ತೇ ಇಲ್ಲ ನೋಡುವ ಸತೀಶ್ ಕೊಪ್ಪ ಹಾಯ್ ಹೆಲೋ ಐಶು ಕಿಸ್ ಕೊರ್ಪುನ ಮತ್ತು ಸಿಂಬಲ್ ಕಡೆ ಹೋಗ್ತಿದ್ದು ಹಾಯ್ಗೊಂದು ಗೊತ್ತಾಗ್ತಿ ಹಾಯ್ ಮಲ್ಪುಲಿ ಅಕ್ಕ ಅದ್ಯಾನ್ ಆ್ಯಂಡ್ ಐಮಾನ್ ಆ್ಯಂಡ್ ಆಯು ಹಾಯ್ ಯಾ ಪನ್ನೀರ್ ಮಿಸ್ಟೇಕ್ ಇತ್ತನ ಸಾರಿ ನೇಮ್ಸ್ ಮಾತ್ರ ನಾನು ಇದನ್ನು ಕೇಳಿದರೆ ಬೇಸರ ಪಡಬೇಡಿ
ಯಾಕೆ ಮಕ್ಕಳಿಲ್ವಾ, ಗಮ್ಮತ್ತುಂಟಾ, ಗುಡ್ ನ್ಯೂಸ್ ಉಂಟಾ, ಇದೆಲ್ಲ ನೀವು ಕೇಳೋದು, ನಾ ಬೇಜ ಮಾಡೋದಿಲ್ಲ. ದಾಲ ಉಂಡಾ, ದಾಲ ಇಜ್ಜಿ ಗಮ್ಮತ್ತು ಆಂಡ ಪನ್ಪೆ. ಹಾಯ್ ಸೀಸ್, ಹಲೋ ಸ್ನೇಹ ಅಕ್ಕ, ಸಂಡೇ ಸ್ಪೆಷಲ್ ಕೋರಿ ವಂಚನೆ ಅಕ್ಕ. ಅಕ್ಕ ಬಿರಿಯಾನಿ ಲಾಗ್ ಮಲ್ಪಲೆ ಮಲ್ಪುಗ, ಖಂಡಿತ ಮಲ್ಪುಗ. ಬರ್ಸ ಇಜ್ಜಂಚಿ ಬರ್ಸ ಇಜ್ಜಿ ಸಾಧಾರಣ ದುಮ್ಮು ಕಾಯೊಂದು ಲಾಯ್ಕ್ ಮಾಡ್ತಂದೆ, ದುಮ್ಮು ಕಾಯೊಂದಿಲ್ಲ. ನನ್ನ ಹಸ್ಬೆಂಡ್ ಡ್ಯಾನ್ಸ್ ಮಲ್ಪುಜೇರಿ ಸೀಸ್, ಮಲ್ಪುಜೇರಿ ಮಲ್ಪುಜೇರಿ ಆಗಲಿ ನಾಚಿಗೆ ಹಾಪುಡಾರಿ ಮಲ್ಪುನೀಚ್ ದಾನೆ ಬರ್ಪು ಕಾಲೇಜ್ ಡೇ ಪೂರ ಡ್ಯಾನ್ಸ್ ಮಲ್ದೇರು ದಾನೆ ಬರಂದೆ. ಐ ಆಮ್ ಬೆಂಗಳೂರು ಅಂದ. ಓಹೋ ಅಲ್ಪರ್ದು ಮತ ತೂಪರತ್ತ ಖುಷಿ ಆಪುಂಡು ಲಾಕ್ ಮಾತು. ಲವ್ ಯು ಅಕ್ಕ, ಲಾಕ್ ಪುರ ಸೂಪರ್ ಆಪುಂಡು, ಥ್ಯಾಂಕ್ ಯು ಸೋ ಮಚ್. ಬರ್ಸ ಇಜ್ಜಿ ಅಂಚಿ ಬರ್ಸ ಪುರ ದೊಂಬು ಬರ್ಸ ಇಜ್ಜಿ. ಬಾಯ್ ಬಾಯ್ ಅಕ್ಕ, ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ. ನೀವು ಈ ಲಾಗ್ ಪೂರ ಸೂಪರ್ ಆಪುಂಡು ಅಕ್ಕೋ, ಥ್ಯಾಂಕ್ ಯು ಸೋ ಮಚ್. ಇಂಕ ಅಕ್ಕೂ ಬನ್ನ ಹಿಂಗೆ ಖುಷಿ ಆಪು ಮರಿ ನೀನಂದು ಒತ್ತುಜಿ ಅಕ್ಕು ಬನ್ನ ಖುಷಿ ಆಪು ಬೊಕ್ಕೊಂದು ಏನೇನು ಉಂಡದ ಬೊಕ್ಕೊಂದು ಏನೇನ ಮನ್ಪೆ ಖುಷಿ ಆಪು ನೀನು ಅದಕ್ಕೆ ಏನು. ಹಾಯ್ ಸಿಸ್ಟರ್, ಹೆಲೋ. ಓಲಾಂಡ ಉಂಡು ಎಲ್ಲದ ಲಾಗ್ ಮಿಸ್ ಮಲ್ಪೋರು ಶೇರ್ಲ. ಅಮ್ಮನ ಬ್ಲಾಗ್, ಅಮ್ಮನ ಬರ್ತ್ಡೇ ಎಂಚ ಸೆಲೆಬ್ರೇಟ್ ಮಲ್ದೆ ತೂಲೆ ಅವ ಎನ್ನ ವೇಪದನ ಡ್ರೀಮ್ ಎನ್ನ ಸೆಲೆಬ್ರೇಟ್ ಮಲ್ಪೋಡು. ಬಟ್ ಐಟ್ ಡಬಲ್ ಆಯ್ತು ನಾವು ಸೆಲೆಬ್ರೇಷನ್ ಎನ್ನಂದಿನ ಅಂಚ ಏನು ಅಲ್ಪ ಮಲ್ಪಂದು ಇಂಕೆ ಗೊತ್ತಿದ್ದೆ ಅಂಡು. ಈರು ಮಂಜೋಲ್ದ ಟ್ರೆಂಡಿಂಗ್ ಮಲ್ದಾರ ಅತ್ತ ಮಲ್ದಿಜಿಯನ್ ಎಂಕ್ಲಿಲ್ಲ ಗ್ಲಾಸ್ ಇಜ್ಜಿ ಉಲ್ತು ಮಲ್ಪು ಇಜ್ಜಿ ನೀಲ್ಲ ಮಲ್ಪುಜೇನೆ ಎನ್ನಲ್ಲ ಒಂಜಿ ಇಪ್ಪಡೊಂದು. ಹಾಯ್ ಸಿಸ್ಟರ್ ಅಂತ ಕಡಬಿಡ್ತಾರೆ ರಿಪ್ಲೈ ಮಲ್ದೆ ಸೋತುಕ. ಐ ಆಮ್ ಯೋ ದೇವರ ಯೋ ಎಂಚಿನವು ಈಗ ಅರ್ಥ ಇಜ್ಜಿನ ಎಂಚಿ ಮೆಸೇಜ್ ಎಂಚಿನವು ಸೋನು. ವನಿತಾ ಶೆಟ್ಟಿ ಹಾಯ್. ನೀವಿಲ್ಲದೆ ಬಿಡಲು ಸಾಧ್ಯವಿಲ್ಲದ ಒಂದು ವಿಷಯ, ಇಲ್ಲದೆ ಬಿಡಲು ಸಾಧ್ಯವಿಲ್ಲದ ಒಂದು ವಿಷಯ ಅರ್ಥ ಆಗಲಿಲ್ಲ ನನಗೆ. ನೀವಿಲ್ಲದೆ ಬಿಡಲು ಸಾಧ್ಯವಿಲ್ಲದ ಒಂದು ವಿಷಯ ನನಗೆ ಅರ್ಥ ಆಗಲಿಲ್ಲ, ಸರಿ ಹೇಳಿ. ಟಾಪ್ ಫ್ಯಾನ್ಸಲ್ಲೇ 24 ಅಂತ ಬರ್ತದೆ. ಎಂತ ಟಾಪ್ ಫ್ಯಾನ್ಸಲ್ಲಿಯ ನಿಮಗೆ ಸಹ ಕಾಣ್ತದೆ ಅದು? ಅಂದರೆ ಜಾಸ್ತಿ ನೀವು ಕಮೆಂಟ್ ಮಾಡಿದ್ದೀರಾ, ಕಮೆಂಟ್ ಮಾಡ್ತೀರಲ್ಲ ಹಾಗೆ. ಹಾಯ್ ಅಕ್ಕ, ಹಲೋ. ಮದುವೆ ನಂತರ ನೀವು ಹನಿಮೂನ್ಗೆ ಎಲ್ಲಿಗೆ ಹೋಗಿದ್ದೀರಿ? ಎಲ್ಲಿಗೆ ಕೂಡ ಇಲ್ಲ. ಐ ಆಮ್ ದುಬೈ. ಒಂದು ಈ ದುಬೈ ಆಪುನವರ ಆಫ್ರಿಕಾಲ ಆಪುನವರ ಮುಂಬೈಲ ಆಪುನ ಪೂರಲ ಆಪುನ ಅಕ್ಕ ಇರೇಗ ಬಗೆ ಸ್ವೀಟ್ ಮಲ್ಪುವಾರ ಬರ್ಪುಂಡತ್ತೆ ಲಾಗ್ ಮಲ್ಪುಲೆ ಖಂಡಿತ ಮಲ್ಪು. ಎಂದಾದ ಗೊತ್ತಾನೆ ಎಂಡ ಕಾಸಿಪ್ಪುಜನಿ ಎಂದ ಆಲಲ್ಲ ಮಲ್ಪೆರೆ ಪೋಪುಜಿ ಹಿಂಗೆ ಕಾಸಿತ್ತಾನೆ ಯಾನೆ ಕಂದದು ಯಾನೆ ಮಲ್ಪ ಹಿಂಗೆ ಬೇತೆ ಎರಡಲ್ಲ ಕಾಸ್ಕೆಂಡ್ರೆ ಸರಿ ಆಪುಜಿ ಅಂಚಾದ ಅವಾ ಹಿಂಗೆ ಖಂಡಿತ ಮಲ್ಪುವ. ಆಯ್ನದು ಬೇಗ ಸ್ವೀಟ್ ರೆಸಿಪಿ ಒಂಜಿ ಬರ್ಪುನಿಗೆ. ಲವ್ ಯು ಅಕ್ಕ, ಲವ್ ಯು ಟು. ಆಕ್ಸಿಡೆಂಟ್ ಪ್ರ್ಯಾಂಕ್ ಆನ್ ಹಸ್ಬೆಂಡ್ ಆರು ನಂಬುಜೇರಿ ಮಾರೆ ಆನಿ ಒಂಜಿ ಬೂರ್ದೆ ಪಂತೆ ಇಲ್ಲಾಡು ಪ್ರ್ಯಾಂಕ್ ಅನ್ಪೇರು ಅವ್ರ ದುಂಬೆ ಪ್ರ್ಯಾಂಕ್ ಅನ್ಪೇರು ದಾಲಂದೆ ಮಲ್ತಿಪ್ಪುಜಿ ಪ್ರ್ಯಾಂಕ್ ಅನ್ಪೇರು. ಎನ್ನ ಮಾಮಿಗೆ ಮಾತ್ರ ಮಲ್ತನ ಗಮ್ಮತ್ತಾಪು ಪ್ರ್ಯಾಂಕ್ ದಿನವಲ ಪ್ರ್ಯಾಂಕ್ ಮಲ್ತನಲ್ಲ ಆರು ನಂಬುವೇರು ಆಂಡ ಆರು ಹಿಂಗೆ ತಿಕ್ಕುದಿರತ್ತ ಟೈಮ್ ಸೆಟ್ ಆಪುಜಿ ಹಿಂಗೆ ದಾದ ಅಂತ ಗೊತ್ತುಜಿ. ಬನ್ನಿ ಜನರೇ, ನಿಕುಲ್ ಕಾಲೇಜ್ ಇಪ್ಪುನಾಗ ಫ್ರೆಂಡ್ಸ್ ಪೂರ ಲವ್ಗು ಸಪೋರ್ಟ್ ಮಲ್ತೀರಿ ಸಿಸ್ ಇಜ್ಜಿ ಎಂಕ್ ನಾಯಿಗೆ ನೇರ್ಲೆಕ್ಕ ನೇರೊಂದಿತ್ತೀರಿ ಎಂಕಲ್ಲ ಅರೆಗ್ಲ ದಾಪಣ ಎಂಕ್ ಫಿಕ್ಸ್ ಆದಿತ್ತನತ ಅಂಚಾದ ಅರೆಗ್ ನೇರ್ಪುನು ಫಿಕ್ಸ್ ಆತನ ಪೊಣ್ಣನ ಪಿರಡ್ದ ದಾದ ತಿರ್ಗುನುಂದು ಎಂಕ್ ಎನ್ನ ಫ್ರೆಂಡ್ಸ್ ಪೂರ ನೇರೊಂದಿತ್ತೇರು. ಇದಾದ ಆಯ್ನೊಟ್ಟು ಭಾರಿ ಕ್ಲೋಸ್ ಆವೊಂದುಲ್ಲ ನಿಗಲ ಬೇತೆಲೆ ಕಡ್ಪೊಂದುಂಡ ಪಂದು ಎಂಕ್ ಪನೊಂದಿತ್ತೇರು ಅಂಚ. ಬಾಯ್ ಅಕ್ಕು, ಇನ್ನ ಲಾಗ್ ಸೂಪರ್ ಆಪುಂಡು ಅಕ್ಕು. ಬಾಯ್ ಅಕ್ಕು. ಓಕೆ, ಥ್ಯಾಂಕ್ ಯು. ನೀಗಲ ಇಂಚಪುರ ಕ್ವಶನ್ ಕೇಂಡ ಇಂಕ ಆನ್ಸರ್ ಮಲ್ಪೊಲಿ ಬಟ್ ನಿಂಗಲ್ ದಾಲ ಕ್ವಶನ್ ಕೇಂಗ ನಿಂಕಲ ಆನ್ಸರ್ ಮಲ್ಪರ ಮಂಡಿ ಓಪು ಜತ.
ಓಲಾಂಡಲ ತೂತಾರ ಈನ ತೂತಾರ ಈನ ಊರು ಓಲು ಎನ್ನ ಊರು ಬೈಲೂರು ರೋಷನ್ ತೆಲ್ಪುನ ಕಡೆ ಓಡ್ತದ ದಾದಂಡು. ಹಾಯ್ ಸಿಸ್ಟರ್, ಹಲೋ. ಒಮ್ಮೆ ಯಾರು ಮಾರೆ PMF ವ್ಲಾಗ್ ಮರಲೆ ದಾದ ಪೂರ ಕೀನ್ವಿ ಇಪ್ಪಡು ಪಾಪ ಇತ್ತೆ ಬೈದೇರಂದು ಪೊಸತ್ತು ಅಂಚಾದು. ಅಕ್ಕು ಎಂಕ್ ಈರ್ ಪಂಡ ಮಸ್ತ್ ಇಷ್ಟ. ಈರ್ ಎನ್ನ ಪೂರ ವೀಡಿಯೋಗೂ ಇನ್ನ ಪೂರ ವೀಡಿಯೋಗೂ ಲೈಕ್ ಕೋರ್ ಪ್ಯಾಕು. ಥ್ಯಾಂಕ್ ಯು ಸೋ ಮಚ್ ಮಾ. ರಿತಿಕಾ ಆಂಚಾನ್ ನೆನ್ಪು ದೀಪನಿಗೆ ಪೂರ. ನಿತಿನ್ ಕುಮಾರ್ ದಾನೆ ವಾ ಮಲ್ಲ ನಮಸ್ಕಾರ ಮಾರೇರಿ, ಮಲ್ಲ ನಮಸ್ಕಾರ. ಇನ್ನ ಕಮೆಂಟ್ ಮಾತ ಹೆಂಗೆ ಒದ್ದೆರೇ ಅಂದು ಈರು ಬೇಲೆಗೆ ಪೋಪಾರ ಉನ್ನ ಏತು ಸರಿ ಕ್ವಶನ್ಗೆ ಸೋನ್ ಬೋರ್ಡಂದೆ ಕೊಂಡು ಕ್ವಶನ್ಗೆ ಹೆಂಗೆ ಬೆಚ್ಚ ಭಾರಿ ಪೊರ್ಲಾತಾರು. ಥ್ಯಾಂಕ್ ಯು ದಾದ ಪೊರ್ಲು ಲೈಚ್ ಹೆಂಗೆ ನಿಜ ಆ್ಯಕ್ಚುಲಿ ಇಂಚೆತ್ತು నేను ಪೊರ್ಲು ತೋಜೆ ಬೋರ್ಡಂದು ಸ್ಟೈಲ್ ಮತ್ತು నేను ಪೂರ ಹಾಳಾಪೆ ನರಕ ತೋಜು. ಯಾನಿ ಬತ್ತೀನಿ ಫಸ್ಟ್ ಇನ್ನು ಯೂಟ್ಯೂಬ್ಗೆ ಅಂದೆ ಹಿಂಗೆ ಗೊತ್ತೇ ಇಜ್ಜಾನು ಮಂಗೆರ್ಲಿಗೆ ಪೋತನ್ಲೇರಿ ಅಂಡ. ಲವ್ ಯು ಸೋ ಮಚ್ ಡಿಯರ್, ಸೂಪರ್ ಲಾಗ್ ಮಲ್ಪುವರು. ಥ್ಯಾಂಕ್ ಯು ಸೋ ಮಚ್. ಹೆಂಗೆ ಸಮ ಮೆಸೇಜ್ ಮಲ್ಪೋಡು ನಿತಿನ್ ಕುಮಾರ್ ಹೆಂಗೆ ಅರ್ಥ ಆಪುಜಿ ಓ ಏತ್ ಇನ್ನು ಗೊತ್ತಾಯ್ತು ಇಂಕಿ ಈರು ಕಾಮಿಡಿ ವೀಡಿಯೋ ಮಲ್ಪುಗ ಇರಕ್ಕೆ ಫಿಕ್ಸ್ ಆದಿತ್ತಂಡ ಮದ್ಮೆ ಅಂದು ಹೆಂಗೆ ಫಿಕ್ಸ್ ಆದಿತ್ತಂಡ ಹೆಂಗೆ ಸೆಕೆಂಡ್ ಪೀಸ್ ಫಿಕ್ಸ್ ಆತನು ಇತ್ತೇನಾ 10th ಡಿಪ್ಪನಾಗದನ್ನ ಫಿಕ್ಸ್ ಆತನು. ಆತ ಪೊಣ್ಣುಂಡ ಪನ್ಲೆ ಇಜ್ಜಿ ಮಾರೆ ಇತ್ತನ ಎಂಕಿ ಪನ್ಲೆ ಎನ್ನ ಮಾಮನ ಮಗೆ ಬೋಡು ಪೊಣ್ಣು ಆಯಗಿನ ಹದ್ದು ಕೊರಪೆ. ಯು ಸೋ ಬ್ಯೂಟಿಫುಲ್. ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮ ಅಧ್ಯಯನದ ಬಗ್ಗೆ ಹೇಳಿ. ಎಂಥ ಅಧ್ಯಯನ ಬಗ್ಗೆ ಹೇಳೋದು? ಓದೋದ್ರ ಬಗ್ಗೆಯಾ? ಸದ್ಯಕ್ಕೆ ಏನು ಓದ್ತಿಲ್ಲ. ಕಾನ್ಸೆಪ್ಟಿಂಗ್ ಹಾಯ್. ದಾಸವಾಳದ ಗಿಡ ಕೊರ್ಲೆ ಬೋಡವಲೆ ಮಸ್ತುಂಡು. హలో హాయ్ గౌతమి ఎంచువల్లారు హుషారుల్లాయి ఎంచువల్లారు తెలుపున కటబట్టిన తాళ వేలేజ్ కూడా ఇల్లాడుకోసం ఇన్ని ಲಾಗ್ ಮಲ್ಲಿದಿ ಸಾರಿ ಎಂದಾದ ಮಲ್ಲಿದಿ ಲಾಗ್ ಹಿಂಗದಾದ ಉದಸಿನ ಇದ್ದಿದ್ದಾದ ಲಾಗ್ ಮಲ್ಲಿ ಕಂಟೆಂಟ್ ಇಲ್ಲ ಒಂದು ದಿನ ಮಿಸ್ ಆವತ್ತೆ ಲಾಗ್ ಬಟ್ ಬರ್ಪುಂಡು. ಇನಿ ಲಾಗ್ ಸಂಡೇ ಆಯ್ತು ಆ್ಯಕ್ಚುಲಿ ಸಂಡೇ ಲಾಗ್ ಪಾಡುಜಾತ ಸಣ್ಣಗಳಿಗೆ ಗೊತ್ತಿಪ್ಪು ಸಂಡೇ ಲಾಗ್ ಪಾಡುಜಿ. ಆ್ಯಂಡ್ ಆಲ್ಸೋ ಒಂದು ಲೈವ್ ಬರ್ಪೇತಾ ಅಂಚ ಯಾನು ಇನಿ ಲಾಗ್ಸ್ ಪಾಡ್ದೋಲಿ ಬಟ್ ಹೆಂಗೆ ನೈಟ್ ಬರ ಲಾಗ್ ಪಣ್ಣೆ ಹೆಂಗೆ ವ್ಯೂಸ್ ಹಾಪಿಚ್ಚಿ ಅಂಚದೇ ಪಾಡುಜಿ ಬಿನ್ನೆ ಪೋಯಿರು ಅವೇ ತೆಂಗೆ ಸುಸ್ತಾಯಿನ ಬುಕ್ಕಿಂಚಿನ ಕೆಲವು ಜನಕ್ಕೆ ಏನು ಬೇರು ಬೋಡಾ ಹೊಡ್ಚ ಲೈವ್ ಬರ್ಪಾತ ಬಂದು ಬಟ್ ಎನ್ನ ಬಂಗೆ ಹೆಂಗೆ ಗೊತ್ತು ಯಾನು ಇಲ್ಲಾಡು ಕಾಂಡ್ದು ಬಿನ್ನೇರಿಗೆ ಮತ್ತು ಅವಳ ಬೇಗ ಲಕ್ಕದೆ ಅವು ಲೈನ್ ಗಂಟೆ ಪೋಪೆರು ಬಂದು ಪೋತನು ಹೊರಮರೆಗೆ ಹೋಗ್ತೀನಿ ಆ ಲಕ್ಕದ ಮತ್ತು ಬೇಗ ತಿಂಡಿ ಮಾಡ್ತದೆ ಚಹಾ ಮಾಡ್ತದೆ ಯಾನು ತಿಂಡಿ ತಿನ್ನಂಗನೆ 11 ಗಂಟೆ ಆಗ್ತದೆ. ಸೊ ಎರಡು ಬೊಕ್ಕ ಎಂಪಿದ್ದಾರ್ದು ಅಮ್ಮನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪರ ಪೋಯ ಇತ್ತೆ ಬತ್ತೆ ನಡ್ತೊಂದು ಬತ್ತೆ ಏಪಲ ಹಿಂಗೆ ಕಾರ ಡಿಡೆ ಮುಟ್ಟ ಬರ್ಪೇರು ಅರೆಗೆ ಹುಷಾರಿತ್ತೀಚಿ ಅಂಚಾದಾರು ಯಾನು ನೀರಡೆ ಜಾತದ ಅಲ್ಪಡ್ದು ನಡ್ತಾ ಬರ್ತೀನಿ ನೀನು ಅಂಚಾದ ಯಾನು ಬತ್ತದಿತ್ತು ಜೋರು ಬಡ ಅವನಿತ್ತು ಹಿಂಗೆ ಅಲ್ಲಿ ದಾರ ಸ್ಯಾಟಿಸ್ಫ್ಯಾಕ್ಷನ್ ಆತಿಜಿ ತಿನ್ಯ ದಾಯಗ ಅವಸ್ಥೆ ಇನ್ನಾತ ಬಂದು ಎಲ್ಲದ ಲಾಗ್ ತೂಲೆ ನಿಗ್ಲಿ ಗೊತ್ತಾಪ ದಾದ ಆತನು ಏನು ಬರ್ತ್ಡೇಗೆ ಪೋದು ಬರ್ತದೆ ಕೂಡ ಈ ಬುರ್ದು ಲಕ್ಕದು ಉಣ್ಪೆ ಬಣ್ಣನಿಗೆ ಲೆಕ್ಕ ಮಾಡಲೆ ಎಂಚಾದಿ ಬರ್ತದೆ ಒಂದು ಮಸ್ತ್ ಖುಷಿ ಅನ್ಮತ ಬರ್ತಾರೆ ಸೆಲೆಬ್ರೇಷನ್ ಮಾಡ್ತಿಲ್ಲ ಬೊಕ್ಕ ಎಂಕ್ಲಿಡ್ದು ಜಾಸ್ತಿ ಅಗುಲ್ ವಿಶ್ ಮಲ್ತೇರಿ ಹೋಟೆಲ್ದಾಗಲ್ಲ ಅವು ಖುಷಿ ಆಯ್ನು ಎಲ್ಲೇ ತುಲೆ ಗಮ್ಮತ್ತು. ಅಮ್ಮಗಂದು ಮಸ್ತ್ ಖುಷಿ ಆತಂಡು ಅಮ್ಮ ಪೋದು ಬಾಲಿಗೆ ತೋಚ್ಪಾಯರಿಗೆ ತೂಲೆ ಎನ್ನ ಬರ್ತಾರೆ ಇಂಚ ಸೆಲೆಬ್ರೇಷನ್ ಮಾಡ್ತೀನಿ ಅಂತ ಅಲ್ಲಿ ಬಾಲಿಗೆ ಬುಲ್ತೊಂದುಳ್ಳೊಲ್ಗೆ ಬಾಲ ಏನಲ್ಲೇ ಸೋತಿಜ ಅಮ್ಮಮ್ಮ ಈ ಬರ್ತ್ಡೇಗೆ ಏನಲ್ಲೇ ಸೊಂಪೋತಿಜ ಬಂದು ಬುಲ್ತೊಂದುಳ್ಳೊಲ್ಗೆ ಯಾಂಬರ್ನಾಗ ಎಂಚಲೆ ಸರ್ ಅವರಪ್ಪ ಅತ ಅಂಚ ಬೇಲೆಪುರ ಹಾಂಡಿ ಏರ್ ಬಿನ್ನೀರು ಬತ್ತೀನಿ ಬೆಂಗಳೂರ್ದ ಎಂಕ್ ಬೆಂಗಳೂರು ಪೋನಾಗ ಮಸ್ತ್ ಹೆಲ್ಪ್ ಮಲ್ದೇರು ಇಲ್ಲಿ ಮತ್ತು ಅಂಚನೆ ಒಂದು ಎಂಕ್ ಆಶ್ರಯ ಪೂರ ಕೊಡ್ತೀನಿ ಆಗಲ್ಲೇ
ಆಂಡ ವಿಡಿಯೋ ಮಲ್ಪರೆ ಆ್ಯಪ್ ಶಕಲು ವಿಡಿಯೋಗ್ ಒಪ್ಪುಜೇರು ಅಂಚೆ ಮಲ್ತದು ವೇಸ್ಟ್ ಆಯ್ರ ಬಲ್ಲೆತ ಏಕೆ ಮಲ್ತಿಜಿ. ಹಾಯ್ ಅಕ್ಕ, ಹೆಲೋ. ನಾಯಿ ಕೊರ್ಪರ ಬತ್ತನ ಕೊರ್ಪೆ ಏಳಿತ್ತಂಡಿತ್ತ ಐ ಉಂಟು ಬೇಗ ಬತ್ತನ ಕೊರ್ಪೆ ಜನ ಮಾರು ಅವು ಪೋಪುಂಡು ಸೇಲಾಪ್ ಮಸ್ತ್ ಜನಕ್ಕೆ ಹಿಂದಿರು. ನ್ಯೂ ಯೂಟ್ಯೂಬ್ದ ರೂಲ್ಸ್ ಪನ್ಪರಕ್ಕ ನ್ಯೂ ಯೂಟ್ಯೂಬ್ದ ಇತ್ತೆ ಗಮ್ಮತ್ತುಂಡು ಇತ್ತೆ ಎಲ್ಲೆಂಜಿರ್ ಬೊಕ್ಕ ಜುಲೈ 15 ಹಿಡಿದು ಬೊಕ್ಕ ದಾದ ಗೊತ್ತುಂಡ ಅನ್ನೆಸೆಸರಿ ಲಾಕ್ಸ್ ಪುರ ಮಲ್ಪೆರಿಜ್ಜಿ ನಾನು ದಾದಾಂಡ ಕಂಟೆಂಟ್ ಇತ್ತನ ಮಾತ್ರ ಮಲ್ಪೋಡು. ದಾದಾಂಡ ಕಂಟೆಂಟ್ ಇತ್ತನ ಮಾತ್ರ ಮಲ್ಪೋಡು ಅನ್ನೆಸೆಸರಿ ವೀಡಿಯೋಸ್ ಪೂರ ಮಲ್ಪೆರಿಜ್ ಬೊಕ್ಕದಾದ ಪಂಡ ಅವೇ ಎಂಕಲ್ನ ಚುಪ್ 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 ಎಂಕಲ್ನ ಮಲ್ಲೆಜ್ಜಿ ದಯಪಂಡ ಎಂಕ್ಲೆಗ್ ಪೇಮೆಂಟ್ ಅವರ ಬತ್ತ ರಿಸೀವ್ ಆತಂಡು ಅಂಚನೆ ನಮ್ಮನ ಲಾಕ್ಸ್ ಪೂರ ಒಂದು ವಾಚ್ ಅವರ್ಸ್ ಪೂರ ಕಂಪ್ಲೀಟ್ ಆತಂಡು ಅವು ಪೂರ ಆತನತ್ತ ನಮ್ಮ ಪೂರ ದುಂಬುದಾಗಲತ್ತ ನಮಕ್ ದಾಲಾಪ್ಜಿ. ನೆಕ್ಸ್ಟ್ ನನ್ನ ಲಾಗ್ ಮಲ್ಪನಾಗ್ಲಿ ಬಾರಿ ಬಂಗುಂಡು ಕಂಟೆಂಟ್ ಇಪ್ಪಂದ ಲಾಗ್ ಮಲ್ಪರಿಜ್ಜಿ ಪೂರ ಡಿಲೀಟ್ ಆಪುಂಡು ಅಂಚನೆ ಏರ್ನ ವ್ಯೂಸ್ ಪೂರ ಆದಿತ್ತಿಜ್ಜಿ ಒಂದು 200-300 ವ್ಯೂಸ್ ಇಪ್ಪುಂಡತ್ತ ವೀಡಿಯೋಸ್ ಮಾತ್ರ ಆಗಲ್ಲ ಪೂರ ಡಿಲೀಟ್ ಅವನ್ ಪೋಪು. ಸೊ ನಾನು ಬಾರಿ ಬಂಗುಂಡು ಓಲ್ಸ್ ರೆಬ್ಲೇಷನ್ ಮಲ್ತೀನಿ ಅವು ಸೀಕ್ರೆಟ್ ತೂದು ಬಲ್ಲಿ ಎಲ್ಲೆದ ಲಾಗ್ ಈ ರೆಡ್ಡೆ ರೀಲ್ಸ್ ಮನ್ಪರ್. ಥ್ಯಾಂಕ್ ಯು ಸೋ ಮಚ್. ಸಂಜನಕ್ಕ ಎಂಚೋಲ್ಲರು ಡೆಲಿವರಿ ಆಂಡೆ ಸೊ ಆರೆ ಆನ್ಸರ್ ಮಲ್ಪೊಡು ಇಜ್ಜಿ ಆಲ್ಮೋಸ್ಟ್ಲಿ ರೆಸ್ಟ್ ಡಿಪ್ಪೊಡಿತ್ತೆ ಇನ್ನ ಲೆಕ್ಕಡ್ ಬರ್ತಡೆ ಅಂದು ಎನ್ನ ಲೆಕ್ಕಡ್ ಬರ್ತಡೆ ಮಲ್ದಿನಿ ಅಮ್ಮಗ್. ನಾಯಿ ಉಂಡು ಬೋಡ ಎರಿಗಂಡಲ ಇರಿಗ್ ಇಂಗ್ಲಿಲ್ಲಡೆ ನಾಯಿ ಉಂಡು ಬೋಡ ಎರಿಗಂಡಲ. ಕುಂಕುಮ ಉಂಡು ಕುಂಕುಮ ಅಲ್ಲ ಮುಲ್ ಕುಂಕುಮ ಈರು ಕೆಲಸ ಮಸ್ತ್ ಸುಸ್ತಾತರ ಅಂದು ಇಂಕು ಬೇಲೆ ಪೂರ ಆಪೋದು ಮಂಡೆ ಚೂರು ಸಿಟ್ಟು ಬಡ ಒಂದೊಂದು ಚಾ ಬರ್ದು ಚಾತ್ ಎಂತ ಚೂರು ಬೇರು ಬರ್ನ ಪಾಪೆನ್ ನಾಯ್ದು ಮುಸುಂಡು ಬೇಜಾರ ಒಂದೊಂದು ಗೈಸಿ ನಾನು ಉಪ್ಪು ಪಾಡೋಡ ಇಕ್ಕ ಸೋನುಮಾ ಒಳ್ಳು ಬೋ ಬಲ್ಲೆ ಇದೆ ಇದೆ ಬಲ್ಲೆ ಇದೆ ಬಾ ಅಪ್ಪ ಅಲ್ಲಿಗೆ ಚೂ ಪೇರು ಕೊರಡದ ನಾನು ಬರ್ತೀನಿ ಲೇಟ ನಿಂಗೆ ಕೋರ್ದ ಕಾಯ್ಪೀತೆ ಅಂದಲ್ಲ ಉಪ್ಪು ಮಲ್ದಿತ್ತೀಜಿ ಇತ್ತ ಬತ್ತ ಉಪ್ಪು ದೀನಿ ಅನ್ನು ಇತ್ತ ಒಂಚೂರು ಕೂಲ ಹೊಡೆದ ಕುಕ್ಕರ್ ಕೂಲ ಅವನು ಹೆಂಗೆ ತೆಪ್ಪೆ ಹಾಪ್ಚಿ ఒక ಬೆಚ್ಚ ಬೆಚ್ಚ ಪಾಂಡಲ ಅದು ತಿನ್ಪುಜೇರು ಐಕ್ ಕಾತೋ ಒಂದುಲ್ಲ ಚಪ್ಪೆ ಆಡನು ಅಕ್ಕ ಇರು PUC ಓವ್ ಸಬ್ಜೆಕ್ಟ್ ಗೆತ್ತೋನಿ ಅಕ್ಕೋ ಪ್ರಾಬ್ಲಮ್ ಅವಲೇ ಆಯಿ ನಿಂಕ್ ಆರ್ಟ್ಸ್ ಗೆತ್ತೋನಿ ಐಡ್ ಬುಕ್ ಎನ್ನ ಪೋಂಡು ಲೈಫೇ ಪೋಂಡು ಏತು ಮೆಂಬರ್ ಬರ್ತ್ಡೇ ಬರ್ತೀನಿ ಬೈದಿನಿ 2 ಮೆಂಬರ್ಸ್ ಎನ್ನ ಮಾಮೂಲಿ ಎನ್ನ ವೈಷ್ಣವಕ್ಕ ಯಾನು ಅಂಚನೆ ಅಮ್ಮ ಮುಜ್ಜನ. ಹಲೋ ವನಸಗ ದಾದ ಎಂಕಲ್ ಅವೇ ಇದೇ ಪೋದಿತ್ತ. ಹಾಯ್ ಇರ್ ಬೇಲೆಗೆ ಪೋಪಾರ ಏತು ಸರಿ ಕ್ವಶನ್కి ಏನು ಬೋರ್ಡ್ ಒಂದು ಕ್ವಶನ್కి ಏನು ಇಂಚ ಏನು ಆನ್ಸರೇ ಮನ್ಪುಜತ್ತೀರಿ. ಏರ್ ಸಂಜನಕ್ಕ ಸಂಜನ ಬಂಡೇನು ಮತ್ತು ವೈಷ್ಣವಿ ಅಕ್ಕ ಬಂದು. ಥ್ಯಾಂಕ್ ಯು ಅಕ್ಕ ರೂಲ್ಸು ಪನ್ನೆಕ್ ಬಾಯ್ ಅಕ್ಕ ಯಾವ ರೂಲ್ಸ್ಕಿನ್ ಬುಕ್ಕ ನಮ್ಗೆ ಬಿಡ್ಚ ಇಟ್ಸ್ ಓಕೆ ವೆಲ್ಕಮ್ ಅಕ್ಕೋ ಈರು ಸೋ ಕ್ಯೂಟ್ ಉಲ್ದಾರ ಐ ರಿಯಲಿ ಲೈಕ್ ಯು ಅಕ್ಕೋ ಥ್ಯಾಂಕ್ ಯು ಸೋ ಮಚ್ ಗುಡ್ ಜಾಬ್. ಕೈಪು ಪಿದಾಯ್ಡು ತಿನ್ನ ಈನ ಪುರದಿಂದ ಗೊತ್ತಾವನೆಲ್ಲ ಪೂರಲ್ಲ ಪಣ ಅಂದ್ಕೊಂಡು ನನಗೆ ಲಾಕ್ ತೂಪುಜಾರ ಐಕೆ ರೆಸ್ಟ್ ಮಲ್ಪುಲೆ ಅಕ್ಕ ಮಲ್ಪುವೆ. ಉಮೇಶ್ಗೆ ಹಾಯ್ ಸೆಡ್ ಹಾಯ್ ಹಲೋ ಮನಸ್ಸಿಗೆ ಪಿದಾಯಿ ಮಲ್ದೇನೆ ಬಾಯ್ ಅಕ್ಕ ಓಕೆ ಬಾಯ್. ಈನು ಮೀಶೋ ಡ್ರೆಸ್ಗೆ ತೊನ್ಯ ವೀಡಿಯೋ ಮಲ್ಪಿ ಓಕೆ ಮಲ್ಪುವೆ ನೀನು ಪಾಡ್ನೆಲ್ಲ ಏನು ಮೀಶೋ ಡ್ರೆಸ್ಸೇ ಸೊ ಅವೇನು ಮಲ್ಪು ಕಥ ನಿಕ್ಲಿ ಮೀಶೋ ಡ್ರೆಸ್ ಬೋರ್ಡ್ ಮಸ್ತ್ ಜನಕ್ಕೆ ಏನೊಂದು ಇತ್ತೀರಿ ಮಲ್ಪುಗ ನ್ಯಾಚುರಲ್ ಉಂಡು ಇನ್ ಪ್ಲೇಸ್ ಯಾನ್ ನ್ಯಾಚುರಲ್ ಅದ ಕಿಂಚಪ್ರ ಮಲ್ಪಲ್ಲ ಓವರ್ ಆ್ಯಕ್ಟಿಂಗ್ ಮಲ್ಪ ಪನ್ಪೇರು ಮಾರಿ ಆಯ್ತು ಮಲ್ಪಲ್ಲ ಫುಲ್ಲು ಅಕ್ಕು ಚಾಂಡಿ ಅಕ್ಕು ಚಾ ಅತ್ತಿಚ್ಚಿ ನಾನು ಬೇರೊಂಜಿ ಪಾರಿಗೆ ಈ ನ್ಯಾಚುರಲ್ ಉಂಡು ಇನ್ನ ಫೇಸ್ ಪನ್ರ ಪೋಯಿನ ಪ್ಲೇಸ್ ಆಯ್ನ ಇಂಚಿನ ಅಮ್ಮ ಇಂಕು ಪೂರಮ್ಮ ಏತ್ ಕೊಡ್ತಾನೆ ಎಂಬತ್ತದು ಐದು ಗಂಟೆಗೆ ಬಂದು ಮತ್ತೆ ಲೈವ್
ಅಕ್ಕು ಚಾಂಡಿ ಅಕ್ಕು ಚಾಟು ಚಕ್ಕು ನನ್ನ ಅವಳಕ್ಕು. ಹಾಯ್ ಹಲೋ. ಫುಲ್ ಬಚ್ಚಿನ ಅಂದಿರಿಗಿನಿ ಅತ್ತ ಇನಿ ಆಡೆ ಹೋದ ತಿನಿಗೆ ಬಚ್ಚಿನತ್ತೆ ಹೆಂಗೆ ಕಾಂಡೆದ ಬಚ್ಚಿನ ಅಕ್ಲಿನವ್ರು ಹೆಂಗೆ ಕಡಬುಡ್ ಮೂಟ ಸಾಕಾದಿತ್ತಂಡ ಬೊಕ ಜೋಕುಲು ಬತ್ತನ ಖುಷಿ ಅಪ್ಪುಡು ಆಂಡಲೊಂಥರ ಮಂಡೆ ಸೆಡಪುನಿ ಹೆಂಗೆ ಜೋಕುಲು ಕಿರಿಕಿರಿ ಕಿರಿಕಿರಿ ಬುಲ್ಪುನು ಬುಲ್ಪು ಜೇರಿ ನೀ ಸಾಧಾರಣ ಇತ್ತೇರು ಅಣ್ಣ ಓ ತಿಂಡಿ ಚಹಾ ಓ ಒಂದು ನಂಗೆ ಮಂಡೆ ನೀವು ಕಾನ್ಸೆಪ್ಟ್ ವೀಡಿಯೋ ಮಲ್ಪಲೆ ಅಕ್ಕು ಅವೇ ಐಡಿಯಾ ಕೂರ್ಲೆ ಆತ ಹಿಂಗೆ ಐಡಿಯಾ ಬರೋ ಇಜ್ಜಿ ನಿಂಗೆ ಪಂಡೆ ಯಾನು ಮಲ್ಪೋಲಿ ಐಡಿಯಾ ಕೊರ್ಲೆ ನಿಂಗಲೆ ಕೋಡೆ ಹೇರ್ ಸ್ಟೈಲ್ ಸೂಪರ್ ಆತಂಡು ಕೋಡೆನಾ ಕೋಡಿನ ಹೇರ್ ಸ್ಟೈಲ್ ಮಲ್ತಿದ್ದೆ ಲೈವ್ಡಾ ಲೈವ್ಡ್ ಇಪ್ಪುಡಿ ಅನ್ನ ಬಾಯ್ಡದಾಲಜ್ಜಿ ಪ್ರಣಮ್ ಹಾಯ್ ಅಕ್ಕ ಬಾಯ್ ಟೇಕ್ ಕೇರ್ ಇರು ಹುಷಾರಲ್ಲಾರ ಇರು ಆನ್ಸರೇ ಮಲ್ದಿಜಾರ ಹುಷಾರಲ್ಲಾರ ಇರು ಹುಷಾರು ಎಪ್ಪಲೆ ಬನ್ನಿ ಅನ್ಕೇನು ಅಡ್ಜಸ್ಟ್ ಈರ್ನ ಮಂಜು ಡೆಲಿವರಿ ಆಯ್ಬೇಕು ನೀವು ಮಿಸಿನ್ ಮನ್ಪಲೇವಿ ನನ್ನ ಹಸ್ಬೆಂಡ್ ಡಾಡೆ ಎರಡು ಅಂಡಲ ಪಂದು ಇಂಕ ಹೂಬಾಲೆಣ್ಣ ಅನ್ಕಂಡ್ಲಿ ಮುಖ ದಾಲ ಮನ್ಕ ಮುಚ್ಚಿ ಹೂಬಾಲೆಣ್ಣ ಅನ್ಕಂಡೆಯವು ನೇಚರ್ದ ಓಕೆ ಇನ್ನಲ್ಲ ಕಾಲೇಜ್ ಲೈಫ್ ಎಂಚ ಇತ್ತಂಡು ಸೂಪರ್ ಇತ್ತನ್ನು ಹೋಯಿ ಕೂಡ ಕಾಲೇಜಿನ ಹಾಂ ಹುಷಾರಿಲ್ಲಕ್ಕ ಅಂದೆ ಓಕೆ ಪನ್ಪೆ ಓಕೆ ಜೈ ಶ್ರೀರಾಮ್ ಓಕೆ ಒಕ್ಕದಾದ ಡೈಲಿ ಲಾಗ್ ಮಾಡ್ತಾರೆ ಖಂಡಿತ ದಾಲ ಇಜ್ಜಿನರಿಗೆ ಡೈಲಿ ಲಾಗ್ ಅಂಡಲ್ಲಿ ಇಪ್ಪುಂಡು ಓಕೆ ಯಾನು ಒಂಚೂರು ಎಲ್ಲದ ಲಾಗ್ ಉಂಡದ ಒಂಚೂರು ಡಿಫ್ರೆಂಟಾದ ಎಡಿಟ್ ಮಲ್ಪಡೋನ್ನುಲ್ಲ ತೂಕದ ಅದು ಹಾಕೊಂಡು ಉದಾಸೀನ ಅಂಡ ಮಲ್ಪುಜಿ ಇತ್ಲೆಕ್ಕನೆ ಬಾಡುವೆ ಇಜ್ಜಿಂದ ಒಂಚೂರು ಡಿಫ್ರೆಂಟಾದ ಎಡಿಟ್ ಮಲ್ಪಡೋನ್ನುಲ್ಲ ತೂಕ ಬಾಯ್ ಅಕ್ಕ ನಿಮಗೆ ಎಷ್ಟು ಇಯರ್ ಯಾಕೆ ನನಗೆ ಎಷ್ಟಿರ್ಬೋದು ನೀವೇ ಹೇಳಿ ಎಡಿಟಿಂಗ್ ಎಂಚ ಈರು ಕಲ್ತೀನಿ ಎಡಿಟಿಂಗ್ ಏನು ಕಲ್ತೀನಿ ಮುಂಚೆನೆ ಯಾನೇ ಮಲ್ತೀನಿ ಒಳ್ಳೆ ತೂತು ಜನ ಕಲ್ತನ ಪುರ ಹಾಳ ಇಚ್ಚಿ ಮಲ್ತೊಂದು ನಮ್ಮ ವೀಡಿಯೋ ಪುರದ್ದು ಮಲ್ತೊಂದಿತ್ತದ ಒಂದು ಪುರ ಕಿನಿ ವೀಡಿಯೋ ಪುರ ಮಲ್ತು ಬರ್ತಡೆ ಬರೋ ವಿಶ್ ಎಡಿಟಿಂಗ್ ಪುರ ಮಲ್ತೊಂದಿತ್ತು ಆತಿ ಬೊಕ್ಕದ ಹಾಲ ಗೊತ್ತಿಚ್ಚಿ ಬೊಕ್ಕ ತೂದು ಕಲ್ದಿ ಓಕೆ ಆಯ್ತು ಮಿಸ್ ಕಮೆಂಟ್ ನಿಮಗೆ ಎಷ್ಟು ಇಯರ್ ನನಗೆ ಎಷ್ಟು ಇಯರ್ ಅಂತ ನೀವೇ ಹೇಳಿ 22 ಇಯರ್ಸ್ ಪ್ರಭಾಕರ ಪೂಜಾರಿ ಹಾಯ್ 21 ವರ್ಷ ಹೆಚ್ಚು ಮಾಡಿ ಇನ್ನು ಮೋನೇನು ಮಸಿ ಉಂಡು ಓಲುಂಡು ಅವು ಕಾಜಲ್ ಪಡೆದಿದ್ದೆ ಕಡವು 23 ಇಯರ್ಸ್ ಬಂದೆ ಅಂತ ಹಾಂ ಎಂತ ಹೇಳಿ ನೀವು ನಿಮಗೆ ಇಯರ್ BVC ಸರಿ ಅರ್ಥ ಆಗಲಿಲ್ಲ BVC ಅಂದರೆ ಎಂತ ಐ ಲವ್ ಯು ಐ ಹೇಟ್ ಯು ಸಾರಿ ಪೊಣ್ಣನ್ನು ಮಾರಿ ಸಾರಿ ಶಕುಂತಲಾ ಕರ್ಕಳ ಐ ಆಮ್ ಸೋ ಸಾರಿ ಹುಡ್ಗನಿಗೆ ಗೊತ್ತಿಲ್ಲ ನನಗೆ ಸಾರಿ ಐ ಆಮ್ ಸೋ ಸಾರಿ ಅಕ್ಕ ಡೈಲಿ ಲಾಗ್ ಅನ್ಕಲೆ ಸೂಪರ್ ಅಪ್ಪನ ಥ್ಯಾಂಕ್ ಯು ಸೋ ಮಚ್ ಅವು ಕುಜಲ್ಲಿ ಯೂಸ್ ಮಲ್ಪುನ ಆ್ಯಂಡ್ ಫುಲ್ ಫೇಸ್ ಪಾಡುನ ಐಟಮ್ದ ವೀಡಿಯೋ ಮಲ್ಪಲೆ ಓಕೆ ಮಲ್ಪುಗ ಐ ಲವ್ ಯು ಅಂತ ಬಂತೀರಿ ಥ್ಯಾಂಕ್ ಯು ಮೇಕ್ ಓವರ್ ವೀಡಿಯೋ ಅದೇ ಎಂಕ್ ಯಾನು ಮೇಕ್ ಓವರ್ ವೀಡಿಯೋ ಮಲ್ಪ ಎಂಡ
ಕಿನ್ನು ನಿಕ್ಲು ಖಂಡಿತ ಅವದ್ದು ಯಾನ್ ಮೇಕಪ್ ಹತ್ತು ಹಿಂಗೆ ಮೇಕಪ್ ಹಂಡನೆ ಹಿಂಗೆ ಆಪುಜಿ. ಬಟ್ ನೆಕ್ಸ್ಟ್ ಯಾನು ಐಟೆ ಒಂಜಿ ಜೀವನ ಮಲ್ಪಡೋನಲ್ಲ ದಾದಾಪನ ತೂಕ BVC in meaning 25 years. ಯಪ್ಪ BVC ಮೀನಿಂಗ್ 25 ಇಯರ್ಸ್ ಇಂಚಿನ ಪಾತಿರ್ವಿರ ಜನಕ್ಕೆ ಹೆಂಗೆ ಗೊತ್ತಿಜ್ಜೆ ಒಬ್ಬರು ಏನಂತ ನಮ್ಮನ ಕಡೆ BVC ಬಂಡ ಗೊತ್ತಿಪ್ಪು ಏನ ಬಂದು. ಯುವರ್ ಲಾಗ್ಸ್ ಇಸ್ ನಾಟ್ ಗುಡ್. ಓ ಓಕೆ ಪರವಾಗಿಲ್ಲ, ನೀವು ನೋಡಬೇಡಿ, ಚಂದ ಇಲ್ಲ ಅಂದರೆ ನೋಡಬಾರ್ದು. ಯಾಕೆ ನೋಡ್ತೀರಾ? ಯಾಕೆ ಲೈವಿಗೆ ಬರ್ತೀರಾ? ನ್ಯಾಚುರಲ್ ಆ್ಯಡ್ ದಾದ ಪಾಡ್ವರ್ ಮೋನಿಗೆ ಅವೇನು ಮಲ್ಪಲೆ ವಿಡಿಯೋ. ಓಕೆ ಖಂಡಿತ. ಕಾನ್ಸೆಪ್ಟ್ ಟೀಮ್ ಸೆಡ್ ಹಾಯ್ ಹೆಲೋ ಎನ್ನ ತುಳು ಯಾನ್ಲ ತುಳು ಅಂದ. ಹಾಯ್ ಹಾಯ್ ಕಾನ್ಸೆಪ್ಟಿಂದ ಹಾಯ್ ಹಾಯ್ ಹಾಯ್. ಇಂಚನೆ ಲಾಗ್ ಮಲ್ಪೊಂದಿಪ್ಪಲೆ ಸೂಪರ್ ಆಪು. ಥ್ಯಾಂಕ್ ಯು. ಕೋಡೆಯನ್ನ ಕೇನೊಂದಿತ್ತ ದಿವ್ಯಾ ಗಡಿಯಾರ ಒಲ್ಲೊಲ್ಲೊಂದು ಯಾನ ಕೇನೊಂದಿಜ್ಜರ ಅಕ್ಕ. ಕೋಡೆಗೆ ಏನೊಂದಿತ್ತೆ ಇನ್ನಿಗೇನೊಂದಿಜ್ಜಿಂದ ಏನಿಗೆ ಪೂರ ಬಿಸಿ ಪೋರಾತ ಓದು ನೈಟ್ ಅಂಚದೆ ಹಂಡಾಲ ಡಿಸ್ಟರ್ಬ್ ಮಲ್ದಿಜಿನಿಗೆ. ಡೋಂಟ್ ವರಿ ಯುವರ್ ಸೂಪರ್. ಡೋಂಟ್ ವರಿ ಅಕ್ಕ, ಅವರು ನೋಡೋದು ಬೇಡ. ಹೌದು ಬೇಡ, ಇಷ್ಟೆಲ್ಲದವ್ರು ನೋಡೋದು ಬೇಡ. ನಾನು ಯಾರಿಗೂ ಕೂಡ ಫೋರ್ಸ್ ಮಾಡೋದಿಲ್ಲ ಅಲ್ಲ. ಮತ್ತು ಯಾನು ಬೇತಕಲ್ನ ಲಾಗ್ ಇಡ್ಬೋದು ಯಾನ್ ಪುರ ನಟ್ಟುಜಿ ಹೆಂಗೆ ಸಪೋರ್ಟ್ ಮಲ್ಪಲಿ ಅಂಚೆ ನಂಚಪುರ ಏನು ಏಪಕ್ಲ ಮಲ್ದಿಜ್ಜಿ. ಸೊ ಹೆಂಗೆ ಜನ ಕುಲ್ಲಿ ಏತ್ ಜನ ಹೆಂಗೆ ಜನಕ್ಕೂ ಲೇತ್ ಮೋಕೆ ಗೊತ್ತಿರ ಅತ್ತಿಗೆ ತೊನ್ನಾತು ಫೋರ್ಸ್ಡ್ ಮತೆಗೆ ತೊಂದು ಇಷ್ಟೇ ಪಂದೆ ಬರ ಹಂಗೆ ತೊಂದು ಮಲ್ಪುಜಿ. ಅಕ್ಕ ಇರು ಟ್ರೆಂಡಿಂಗ್ ರೀಲ್ಸ್ ಮಲ್ಪಲೆ ನಮ್ಮ ಸಪೋರ್ಟ್ ಮಲ್ಪುವ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಅಕ್ಕ ನಿಮಗೆ ಬ್ಯೂಟಿಷಿಯನ್ ಕೋರ್ಸಲ್ಲಿ ಇಂಟ್ರೆಸ್ಟ್ ಉಂಟಾ? ಹಾಂ ಇಂಟ್ರೆಸ್ಟ್ ಉಂಟು. ಓಕೆ 2 ಮಿನಿಟ್ಸ್ ಉಂಟು. ಏನಾದ್ರು ಕ್ವಶನ್ ಕೇಳಿಕ್ಕಿದ್ರೆ ಕ್ವಶನ್ ಕೇಳಿ ಮತ್ತು ಲೈವ್ ಎಂಡ್ ಮಾಡ್ತೇನೆ. ನನಗೆ ಸಹ ಕಂಟಿನ್ಯೂಸ್ 1 ಗಂಟೆ ಮಾತಾಡಿ ಸಾಕಾಯಿತು. ಇಡೀಗ ಐಡಿಯಾ ಕೊರ್ರೆ ಏನು ಐಡಿಯಾ ಕೊರ್ರೆ ಓದಿನಿ ಇಜ್ಜಾರು ದಾದಾ ಇರು ದಾದ ಕಡೆ ಬಿಡ್ತಾರೆ ಹಿಂಗೆ ಗೊತ್ತಾಯ್ತು. ಇರು ಸೆಡ್ ಹಾಯ್ ಅಂದು ಕಡೆ ಬಿಡ್ತಾರೆ ಮೇಕೋರ್ ವಿಡಿಯೋ. ಓಕೆ ಅಂಚನ ಇಂಕ್ ದಾದ ಕಂಡ ಎಂಕ್ ಏನು ಬೋಡಾಣಿಕ್ಲಿ ವಿಡಿಯೋ ಮಲ್ತು ಪಾಡೋಲಿ ಬಟ್ ತೂಕ ಮೇಕೋರ್ ವಿಡಿಯೋ ಮಲ್ಪಕ ಇಂಕಿನ್ನ ಲಾಗ್ ಮಧ್ಯೆ ಇಷ್ಟ ಹಾಕೊಂಡು ಇರು ನನ್ನ ನೀವು ಕಾನ್ಸೆಪ್ಟ್ ಮಲ್ಪಲೆಕ್ಕೋ ಮಲ್ಪಡೊಂದು ಆಸೆ ಉಂಟು. ನಿಂಗೇನು ಸಪೋರ್ಟ್ ಇತ್ತು ಬೇಜಾರು ಮಲ್ಪಕ ಸೇಂಗೆಷ್ಟು ವೈಷ್ಣವಿ ಯಬ್ಬಾ. ಓಕೆ ಓಕೆ ಇಂಕ ಇನ್ನು ಲಾಗ್ ಮಸ್ತ್ ಇಷ್ಟ ಆಪುಂಡು. ಇನ್ನು ನೀವು ಕಾನ್ಸೆಪ್ಟ್ ಮಲ್ಪಲೆಕ್ಕ ಓಕೆ ಖಂಡಿತ ಮಲ್ಪುವ. ನೀವು ನನ್ನ ಫೇವ್ರೆಟ್, ನನಗೆ ನೀವು ಗೊತ್ತಾ ಇಲ್ಲ. ಮಾನ್ವಿ ರೀ ಎಪ್ಪಡ್ದಿಂಚಿಂಕ್ ಮಲ್ತೊಂದುಲ್ಲ ರೀ ಏನು ಮದಪೋಯನೆ. ಇನ್ಸ್ಟಾ ಉಂಡಾ? ಇನ್ಸ್ಟಾ ಉಂಡು ದಾದಾ ಡ್ರೆಸ್ ಸೂಪರ್ ಉಂಡು. ಓ ಡ್ರೆಸ್ ಮಾರೆ ಓ ಡ್ರೆಸ್ದ ಬಗ್ಗೆ ಹಣ ಕರೀರು. ಫುಡ್ ಚಾಲೆಂಜ್ ಲಾಗ್ ಮಲ್ಪಲೆ ಅಕ್ಕೋ ಮಲ್ಪಕ. ಸೆಡ್ ಹಾಯ್ ಏನು ಒರ್ತಿ ಮಲ್ಪುನಾ ಬರೋಡ ತೀರಂಡಲ್ಲ. ಸೆಡ್ ಹಾಯ್ ಹೆಲೋ ಚಾಂಡ್ ಸ್ಲಿಮ್ ಆಗುವ ವಿಡಿಯೋ ಮಾಡಿ. ಯಾನಿತ್ತ ಫಸ್ಟ್ ಸ್ಲಿಮ್ ಆವಡ್ ಮಾಡಿ ಬೊಜ್ಜು ಬರೋದು ಬಂಜಿ
ಉಳ್ಳು ತಿಂದು. ಐ ಹೇಟ್ ಯುವರ್ ಲಾಗ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಶಾಪಿಂಗ್ ಲಾಗ್ ಪೀಸ ಬೇಕಲ್ಲ, ಶಾಪಿಂಗ್ ಪೂದಿಯ ನೀನು ಮಲ್ತು ಪೀಸ ಬೇಕಲ್ಲ ನನಗೆ, ಅವೇ ಪ್ರಾಬ್ಲಮ್. ಬೊಕೇನ ಗೊತ್ತಂಡ ಶಾಪಿಂಗ್ ಲಾಗ್ ಮಲ್ಪೆರೆ ಎಂಕ್ಲಿಗೆ ಮಾತಾಡಿಟ್ಲ ಎಸೆಪ್ಟ್ ಇಪ್ಪು ಜತ ಡಿ ಮಾರ್ಟೆಡ್ ಬರೋ ವೀಡಿಯೋ ಮಲ್ಪೆರೆಗೆ ಇಚ್ಚಿ ಅವೇ ಮಲ್ಲ ಪ್ರಾಬ್ಲಮ್. ಹಾರ್ಟ್ ಕಂಡುಬಿಡ್ತದೆ. ಥ್ಯಾಂಕ್ ಯು. ತೆಲುಗು ನೋ ತುಳು. ಐ ಹೇಟ್ ಯುವರ್ ವ್ಲಾಗ್ಸ್. ಥ್ಯಾಂಕ್ ಯು. ಎಷ್ಟು ಸರಿ ಹೇಳ್ತೀರಾ? ನಿಮ್ಗೆ ಇಷ್ಟ ಇಲ್ಲ ಅಂದರೆ ನೋಡಬೇಡಿ, ಹಾಗೆ ಲೈವಿಗೆ ಕೂಡ ಬರಬೇಡಿ. ಹಾಯ್ ಅಣ್ಣೆ ಒಳ್ಳೆರು, ಇನ್ನು ಮಾಮಿ ಒಳ್ಳೆರು, ಅವ್ರನ್ನ ಕಾಮಿಡಿ ಸೂಪರ್ ಆಪುಂಡು. ಥ್ಯಾಂಕ್ ಯು. ಬೇಲೆ ಓದ್ತಾರೆ. ರೆಡಿ ವಿತ್ ಮೀ ಮಲ್ಪಲೆ, ಗೆಟ್ ರೆಡಿ ವಿತ್ ಮೀಯಾ ಮಲ್ಪಕ. ಅವರ್ ತಮಿಳ್. ಓಕೆ ಓಕೆ, 1 ಗಂಟೆ ಲೈಕ್ ಕೊಡಿ. ಮಾತಿರಲ್ಲ, ಲೈಕೇ ಕೊಡೋದಿಲ್ಲ ಅಕ್ಕೋ. ಈರು ಡೈಲಿ ಲೈವ್ ಬರ್ಪಾರಿ, ಡೈಲಿ ಬರ್ಪುಜಿ, ಡೈಲಿ ಬರ್ಪುಜಿ. ಕೈಕ್ಲ ಪನ್ರನೆ ಏನು ಸಂಡೇ ಸಂಡೇ ಬರ್ಪುನೇಕೆ ಪನ್ಪೇರು ಮಾರಿ. ಈರೊಂಜಿ ಮಲ್ಲ ಸೆಲೆಬ್ರಿಟಿಯ ಸಂಡೆ ಮಲ್ಲ ಗಡಿ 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 ಲೈವ್ ಬರ್ಪಾತ ಅಂತ ಪನ್ಪೇರು. ನಾನು ಡೈಲಿ ಬರ್ನದ ಅಲ್ಲಿಚ್ಚಿ ಜನಕ್ಲೆ ಕಂಚೆ ಎಂಕ್ ನಾನು ನಿಂಗೆ ಪೋಡಿಗೆದಾದ ಗೊತ್ತುಂಡ ಜಾಸ್ತಿ ಸಬ್ಸ್ಕ್ರೈಬ್ ಆಗಿರ್ಲಕ್ಕ ಏತು ಖುಷಿ ಉಂಡ ಅತ್ತೆ ಪೋಡಿಗೆಲ್ಲ ಉಂಡು. ಬಾಯಿ ಬತ್ತಿನ ಕಮೆಂಟ್ ಮಾಡ್ತೀರಿ ಅವಿನ ಪುರ ತಡಿತೊಂಡು ನೋಡೆ ಎಂಕ್ಲೆಗೆ ಇನ್ನು ಇಲ್ಲ ಬೇಲೆ ಮಲ್ತದ್ದು ಮೋಟಿವೇಶನ್ ಕೊರ್ಪರ ಅವು ಇಷ್ಟ. ಥ್ಯಾಂಕ್ ಯು ಸೋ ಮಚ್. ಪ್ಲೀಸ್ ಲವ್ ಬಾದೇವ. ನಿಂಗೆ ಯಾರು ಸಿಗಲಿಲ್ವಾ? ನಾನೇ ಸಿಗಬೇಕಾ ಲವ್ ಮಾಡಲಿಕ್ಕೆ? ಸ್ಟುಪಿಡ್ ಅದು. ನನಗೆ ಮದುವೆ ಆಗಿದೆ ಪುಣ್ಯಾತ್ಮ. ಅಕ್ಕೋ ಈರು ಎಲ್ಲ ಲೈವ್ ಬಲೆ ಅಕ್ಕ ತೂಕ. ಹ್ಯಾಪಿ ಬರ್ಡೇ ಆಂಟಿ. ಥ್ಯಾಂಕ್ ಯು ಸೋ ಮಚ್. ಹೇ ಬೇಬಿ, ಹೆಲೋ. ಓಕೆ, ಮಾತೆಲ್ಲ ಲೈಕ್ ಕೊರ್ಲೆ ಅವರ, ಮಾತೆಲ್ಲ ಲೈಕ್ ಕೊರ್ಲಿ. ಏರ್ ಮಾತಾ ಬ್ಯಾಡ್ ಕಮೆಂಟ್ ಮಲ್ದೇರು ಸಮ ಗೊತ್ತು ನಿಂಗೆ. ನೆನಪು ದೀಪೆ ನೆನಪು ದೀವೋನಿಪ್ಪೆ ಮೂಲಿಪ್ಪು ನನ್ನ ಮೈಂಡ್ ಬೊಕ್ಕ ಮೀನು ಎಲ್ಲ ಬರ್ತದೆ. ಯಾ ನೀರಿನಲ್ಲ ಆಗ ತೂಪೆ ಡೈಲಿ ತೂಪೆ ಅಂಚನೆ ಮಾತ ನಾಟಕ ಮೀನು ಮಲ್ಪುಡು ತೂತೆ. ಏರ್ ಮತ್ತು ಬ್ಯಾಡ್ ಕಮೆಂಟ್ ಮಲ್ದೊಂದುಲ್ಲಾರು, ಏರ್ ಗುಡ್ ಕಮೆಂಟ್ ಮಲ್ದೊಂದುಲ್ಲಾರು ಬಂದು ಯಾನೈಕ್ ಮತ್ತು ಕ್ಯಾರೆ ಮಲ್ಪುಜಿ ಗೊತ್ತಾಣಿಗಲ್ಲಿ ಏರೇನು ಬೋಡಂಡ ಇಷ್ಟ ಮಲ್ಪಲೆ, ಏರೇನು ಲಾಗನ್ ಬೋಡಂಡ ಇಷ್ಟ ಮಲ್ಪಲೆ ತಗಲಿನ ಪೂಜೆ ನೀಟಲ್ಲಿ. ಐ ಡೋಂಟ್ ಕೇರ್. ಓಕೆ, ಎಕ್ಸ್ಪೆಷಲಿ ಶಕುಂತಲ. ಓಕೆ, ಟ್ರೆಂಡ್ ವೀಡಿಯೋ ಮಲ್ಪಲೆ. ಓಕೆ, ಹಾಯ್ ಅಕ್ಕ. ಹೆಲೋ ಸಚಿನ್ ಪೂಜಾರಿ. ಹಾಂ, ಟಾಟಾ ಅಕ್ಕು, ಟಾಟಾ ಬೈ ಬೈ. ಹಾಯ್ ಚಾಂಡ್ ಸಿಸ್. ಚಾಂಡ್ ನೈಸ್ ನೈಸ್ ಸಿಸ್. ಥ್ಯಾಂಕ್ ಯು. ಸ್ಟೆಪ್ ಜಡೆ ಪಾಡ್ಲಿ ಸಿಸ್. ಎಂಕ್ ಬರ್ಪುಜಮ್ಮ ಎಂಕ್ ಹೇರ್ ಸ್ಟೈಲ್ ಮತ್ತು ಕಟ್ರೆ ಬರ್ಪುಜಿ ತುಕ ನನಗೆ ಬುಕ್ ಪೂರ ಟ್ರೈ ಮಲ್ಪುವೆ. ಇಲ್ಲಾಡಿ ಪೂಜಿ ಅನಿತ್ತೆ ಗೊತ್ತಾ? ವೈಷ್ಣವಕ್ಕೆ ಸಿರ್ದ್ನೊಟ್ಟು ಸಿರ್ಗನೆ ಆಡ್ನೆ ಅನಿತ್ತೆ ನಾನು. ನೈಸ್ ಸಿಸ್. ಥ್ಯಾಂಕ್ ಯು. ಡನ್ ಸಿಸ್ ಬರ್ತಾರೆ. ಥ್ಯಾಂಕ್ ಯು ಕಾನ್ಸೆಪ್ಟ್ ಟೀಮ್. ಹಾಯ್ ಅಶ್ವಿನಿ. ಇರ್ ಶೋಕು ಪಿದಾಡ್ಲೆ ಶೋಕು ತೋಜುವರು ಇಲ್ಲಾಡ್ ಮಾತ್ರ ಶೋಕ್ ನೆನಪಿದೆ ಶೋಕ್ ತೋಜು ಎಂಚ ಸಹ ಒಂಜಿ ಲಿಫ್ಟಿಗೆ ಸಮ ಕಟ್ಟಿಜ್ಜಿ ಪಾಡ್ರಲ್ಲ ಹಿಂಗೆ ಸೂಟ್ ಆಪುನ ಗೆತ್ತೊಂಡ್ರೆ ಹಿಂಗೆ ಬರ್ಪುಜಿ. ಆ್ಯಂಡ್ ದಡ್ಡಿ ಲೆಕ್ಕ ಅನ್ಪು ಮಾರೆ ಯಾನು ಈತಕ್ಕಿನ್ನ ಪ್ರಯದಲ್ಲದು ಯಾನೇ ದಡ್ಡಿ ಲೆಕ್ಕ ಅನ್ಪು ಹಿಂಗೆ ಇಷ್ಟ ಇಜ್ಜಿಂದ. ಆ್ಯಂಡ್ ಎನ್ನ ಹಸ್ಬೆಂಡ್ ಲೈನ ನಂಚಿಕೆ ಮಲ್ದಿದ್ದೆ ಅರೆಗ್ಲಿ ಇಷ್ಟ ಆಪುಜಿ ಲಿಫ್ಟಿಗೆ ಮದ ಪೌಡರ್ ಒಂಚೂರು ಜಾಸ್ತಿ ಆ್ಯಂಡ್ ಒಚ್ಚು ಬೀರು ಅವು ಮತ್ತೆ ನಂಗೆ ನಮಕ್ ದಾಲ ಮಲ್ಪೆರಲ್ಲ ಮೂಡಾಪುಜಿ.
ಇಷ್ಟೇ ಇಜ್ಜಿಂಡ ತೋರ್ಚಿ ಬನ್ಲೆ ಅರೆಗ್ ಅಂದ್ ಮಾರೆ ಎನ್ನ ಲೈವ್ ಬಚ್ಚದು ಅರ್ನ ಲಾಗ್ ಶೋ ಕಾಪುಂಡು ಮೆರ್ನ ಲಾಗ್ ಶೋ ಕಾಪುಂಡು ಅಗಲ ನಾಯಕ ಆಪುಂಡು ಏನು ಅಗಲನ ತೂಪೆ ಎಂಕದ ಆಯ್ತು ಯಾನ್ ಕೇರೆ ಮಲ್ಪುಜಿ ಗೊತ್ತಾಂಡ ಈ ನಿಗುಲು ಎರ್ನಲ್ಲ ತೂಲಿ ಎನ್ನ ತೂವಾರ ಇಷ್ಟ ಐತನ ತೂಲಿ ಗೊತ್ತಾಂಡ ಜಿನ ಬೊಚ್ಚಿ ಏರ್ಲ ನಟ್ಟೊಂದು ಇಜ್ಜೇರು ಮುಲ್ ತೂಲೆ ಅಂತ ಈರು ಓಪುರ ಸ್ಟೇಟ್ ತೂತಾರು ಕರ್ನಾಟಕ ಸ್ಟೇಟ್ ಮಾತ್ರ ಪನೋಡುಂದಂಡ ಇಜ್ಜಿ ಯಾರಂಚ ಪ್ರೋಡಿಗಿಲ್ಲ ನಮ್ಮ ಓಳ್ ಪೋಪವಲ್ಲ ಎಂಕೊಂದು ಆಸೆ ಉಂಡು ಮೇರೇನ್ಲೆ ಸೊಂಪು ಹೋಯ್ತು ಒಂದು ಎಡ್ಡೆ ಹನಿಮೂನ್ ಮಲ್ತು ಹೊರಡೊಂದು ಭಾರಿ ಆಸೆ ಉಂಟು ಅದಪ್ಪು ಗೊತ್ತಿತ್ತು ಈ ಸಾರಿ ಎನ್ನ ಪೇಮೆಂಟ್ದ ಬೇತನೆ ಪ್ಲ್ಯಾನ್ ಉಂಟು ನೆಕ್ಲಿಗೆ ಈ ಆಗಸ್ಟ್ ಎಂಡುಡ್ದು ಮುಂಜೆ ಎಡ್ಡ ವೀಡಿಯೋ ಬರ್ಪುಂಡವಾ ಎಡ್ಡ ವೀಡಿಯೋ ಬರ್ಪುಂಡು ಹ್ಯಾಪಿ ಬರ್ತ್ಡೇ ಆಂಟಿಕ್ ಬಂದ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಐ ಆಮ್ ಫಸ್ಟ್ ಟೈಮ್ ನೋಡೋದು ನಿಮ್ಮ ಲಾಗ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಆಂಡ ಇತ್ತೆ ಪಿದಾಡ್ಲೆ ಸಿಸ್ ನಮಸ್ಕಾರ ಬಲೆ ಆಯ್ ಬೊಕ್ಕ ಟೈಮ್ ತಿಕ್ಕುಚಿ ನಮ್ಮ ಶೋಕ್ ತೋಜುಡು ಆಂಡ ಇತ್ತೆ ಪಿದಾಡ್ಲಿ ಅಂದು ಇತ್ತೆ ಪಿದಾಡೋಡು ಬಟ್ ಇಂಕ್ ದಾದ ಗೊತ್ತಾ ಅವೇ ಆನ್ ಪಂಡತೆ ಪಾಡೆ ಇಂಕ ಲಿಫ್ಟಿಕ್ ಪಾಡ್ನ ಇಂಕ್ ಪೂರ್ಲು ತೋಜಿ ಇಂಕ ಪಾಟ್ರಲ್ಲ ಬರ್ಪುಜಿ ಗೊತ್ತಾ ನಾನು ಇತ್ತನೇ ಬಂದು ಡೈರೆಕ್ಟ್ ఒక ಎನ್ನ ಹಸ್ಬೆಂಡಿಗೆ ಇಂಚಿ ಇಪ್ಪುನ ಶೋಕು ಅರಿಗೆ ಇಂಚಿ ಇಪ್ಪನ ಇಷ್ಟ ಏನು ದಾಲ ಪಾಟ್ರೆ ಬಲ್ಲಿ ಇಂಚನೆ ಇಪ್ಪೋಡು ಮೋನೆ ದೆಕ್ಕದೆ ಯಾನು ಇಂಚೆ ಇಪ್ಪೆತುಲ್ಲು ಅಂಚೆ ಇಪ್ಪೋಡು ಪೌಡ್ರ್ ಪಾಡ್ನ ಇಷ್ಟ ಐಲೈನರ್ ಒಂಚೂರು ಮೂರು ಸ್ಪ್ರೆಡ್ ಆಡು ಇಂಚಿನ ಕಣ್ಣಿಗೆ ಮೆತ್ತಂಬ ಅನ್ಪೇರು ಲಿಫ್ಟಿಗೆ ಒಂಚೂರು ಇಂಚ ಆಡು ಇಂಚಿ ಲಿಫ್ಟಿಗೆ ಮೆತ್ತಂದ ಕೆಂಪು ಅನ್ಪೇರು ಆಬ್ಬ ಕಂಚಗಳು ಪನ್ ನಂಗೆ ಇಂಕ ಇಂಟ್ರೆಸ್ಟ್ ಆಪುಜಿ ಗೊತ್ತಾಂಡ ತೂಕ ಎಡೆ ದಿನ ಬರು ಇಂಕ್ಲೆಗ ಈರ್ ದಿನೋಲ ಲೈವ್ ಮಲ್ಪುಲೆ ಮಾಮಿನ ನನ್ನ ಸೂಪರ್ ಆರೇನು ಯಾನ್ ಕೇಂಡ ಬಲ್ಲೆ ಓಕೆ ಮಲ್ಪುಗ ಈರ್ ಬಿಹೇವಿಯರಿಗೆ ಇಷ್ಟ ಆಪುಂಡು ಸ್ಟ್ರೈಟ್ ಫಾರ್ವರ್ಡ್ ಅವರಕ್ಕು ಅಂದೆ ಸ್ಟ್ರೈಟ್ ಫಾರ್ವರ್ಡ್ ಆದೇ ಇಪ್ಪು ಜಿನ ದಿಂಗು ಬೇರೆ ಮಾತೆಲ್ಲ ಈರ್ ಐ ಹೇಟ್ ಯುವರ್ ವರ್ಕ್ಸ್ ಆನ್ ಐ ಹೇಟ್ ಓಕೆ ಪೋಲೆ ಹಿಂಗೆ ಬೆಚ್ಚಲಕ್ಕೇರ ಬಲ್ಲಿ ಇಂಕೆ ಫಸ್ಟ್ ಮಂಡೆ ಚಿರ್ತೊಂದು ಕುಡ ಐ ಹೇಟ್ ಯುವರ್ ಲಾಕ್ಸ್ ಐ ಲವ್ ಅವರ್ ಲಾಕ್ಸ್ ఈయన హస్బెండ్ ఫ్యామిలీ ఓళ్ళు లేరు మంచి గుడ్ క్వశ్చన్ నెక్స్ట్ టైం పంటే యూ హేట్ మై వీడియోస్ వై ఐ విల్ మ్యారీ యూ వెరీ గుడ్ సిస్ థ్యాంక్ యూ హాయ్ అక్క హలో డేలేకి పోపు జరి సిస్టర్ ಬೇಲೆ ಇಂಕ ಔಟ್ಸೈಡ್ ಇಪ್ಪುನ ನ್ಯೂಸ್ ಆ್ಯಂಕರಿಂಗ್ ಏನು ಇದ ಬರ್ಸಾತ ಇಂಕ ಬೇಲೆ ಎನ್ನ ಪುದರ್ ನಿಶ್ಮಿತಾ ಇನ್ನ ಪುದರ್ ಪಂದು ಹಾಯ್ ಪನ್ನಿ ಇನ್ನ ಪುದರ್ ಪಂದು ಹಾಯ್ ಪನ್ನೋಡ ಹಾಯ್ ನಿಶ್ಮಿತಾ ಪುರ ಇಜ್ಜರ್ ಮಾಮಿ ಅಕ್ಕ ದಿನೋಲ ಲೈವ್ ಬತ್ತನೆ ಆದ ಬೇಜಾರಾಪುಜಿ ದಿನೋಲ ಲೈವ್ ಬಲೆ ಅಕ್ಕ ನನಾತ್ ದಿನೋಲ ಲೈವ್ ಬರಾಪುಜಿ ಇಂಕ ವಿಡಿಯೋ ಟೈಮ್ ಗೀತಕ್ಕೆ ನಿಂಗಲೊಟ್ಟು ಬೈದಾರ ಹೌ ಓಲ್ಡ್ ಆರ್ ಯು ಬ್ಯೂಟಿಫುಲ್ ಮುಚ್ಚು ಬಾಯ್ 23 years ವ್ಲಾಗ್ ಸೂಪರ್ ಆಪುಂಡಕ್ಕು ಥ್ಯಾಂಕ್ ಯು ಸೋ ಮಚ್ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪುಗ ರೇವತಿ ಪೈ ಪ್ರ್ಯಾಂಕ್ ವಿಡಿಯೋ ಮಲ್ಪುಗ ಇನ್ನದಾದೆ ಜಾಬ್ ಮಲ್ಪುನ್ ಸಿಸ್ ಯಾನು ಪಿದಾಯ್ಡು ನ್ಯೂಸ್ ಆ್ಯಂಕರಿಂಗ್ ಸದ್ಯಕ್ಕಿತ್ತ ಬೇಲಿಜಿಂಕ್ ಮರ್ಸಾತ ಅಂಚಾರು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಸಿಸ್ ನಿಮ್ಮ ಮತ್ತು ತುಂಬ ಇಷ್ಟ ಆಯಿತು
ನಿಮ್ಮ ಮಾತು ತುಂಬ ಇಷ್ಟ ಆಯಿತು. ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ. ಹಿಟ್ಟು ಪನ್ನೊಂದು ಇಪ್ಪಡು ಈ ಲೈವ್ ಮಂತೊಂದು ಇಪ್ಪಲೆ. ಓಕೆ ಏನಿತ್ತು ತಯಾರು ಮಲ್ಪುಜಿದ್ದು ಮೊದಲಕ್ಕೆ ನಿಗಳು ಮಂಡಿ ಮುಜುವಾಯ್ ಪ್ರ್ಯಾಂಕ್ ವೀಡಿಯೋ ಮಲ್ಪಲೆ ಸಿಸ್ಟರ್ ಮಲ್ಪಕ ಅಕ್ಕ. ಥ್ಯಾಂಕ್ ಯು ಅಕ್ಕ, ಲವ್ ಯು, ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಲೈವ್ ಬಲೆ ಅಕ್ಕ ತೂಕ ಟ್ರೈ ಮಲ್ಪ ಸಿಸ್ ಇರ್ನ ಜೋರು ಪನ್ಪರ ಪಾಪ ಪನ್ಪರ ಸಿಸ್ ಇರೇನು ಜೋರು ಪನ್ಪೇರ ಪಾಪ ಪನ್ಪೇರ ಏನಾನ ಉಲ್ಲೋಲ್ ಏನಾನ ಜೋರು ಪನ್ಪೇರು ಪಂಡ ಸ್ಟ್ರೈಟ್ ಫಾರ್ವರ್ಡ್ ಪನ್ಪೇರು ಬೊಕ್ಕ ಇಷ್ಟ ಮಲ್ಪೇರು ಮಾತೆ ದಪಂಡೆ ಏನು ಮಾತ್ರೆಗಳು ಎಡ್ಡೆನೆ ಬಯಸು ಸ್ಟ್ರೈಟ್ ಫಾರ್ವರ್ಡ್ ಅಂಡಲ್ಲ ಮನಸ್ಸಿಡ್ದು ಅಳದಿ ಮನಸ್ಸು ಮುಚ್ಚುದೀದಿ ಅಂದಾಲ ಒಂದು ಮಲ್ಪಚ್ಚಿ ಎರಿಗ್ಲ ಗೊತ್ತಾನ ಎನ್ನಂಚ ಪೂರ ಸ್ಟ್ರೈಟ್ ಫಾರ್ವರ್ಡ್ ಅದು ಇತ್ತನಲ್ಲ ಎಂದಾಲ ಎರಿಗ್ಲ ಬೇನೆ ಮಲ್ಪಚ್ಚಿ. ಹಾಯ್ ಪನ್ನಿ ಸಿಸ್, ಹಲೋ. ಓಕೆ ಎಲ್ಲ ಇವು ಹೆಣ್ಣು ಮಾತ್ರ ಮಂಗಳೂರು ರಾಯಿ ರುಚಿ. ಹಾಯ್ ಸಿಸ್, ಹಲೋ. ಐ ಪ್ರ್ಯಾಂಕ್ಡ್ ಯು ಸಿಸ್ಟರ್, ಸಾರಿ, ಇಟ್ಸ್ ಓಕೆ. ನಾನಂತೂ ನನಾತು ಎಡ್ಡೆ ಒಂದು ಓಲೆನಾ. ಥ್ಯಾಂಕ್ ಯು ಈ ಹೆಂಗೆ ಎಡ್ಡೆನೆ ಬಯಸುವರು ಸಂತೋಷ ಗೊತ್ತುಂಡು. ಥ್ಯಾಂಕ್ ಯು. ಇನ್ನು ಹೆಂಗೆ ಮೆಸೇಜ್ ಅರ್ಥ ಇದ್ದೀನಿ ನಾನು ಆಲ್ಮೋಸ್ಟ್ ಏನಂತ ಅಡ್ಜಸ್ಟ್ ಮಲ್ತು ದಿನಲ್ಲ ಓದುವ ಮಲ್ಲೆ ನಿಂಗಳು ಆಟ ಮೋಕೆಡು ಟ್ರೈ ಮಲ್ಪೋರತ್ತ ಮೆಸೇಜ್ ಮಲ್ಪಾರ ಬತ್ತಿಜಿನಲ್ಲ ನಿಂಗಳು ಟ್ರೈ ಮಲ್ಪೋರ ನಿಂಗೆ ಅವು ಖುಷಿಯ. ಥ್ಯಾಂಕ್ ಯು. ಇನ್ನ ಮೆಸೇಜ್ ಹೆಂಗೆ ಅರ್ಥ ಆಪುಂಡವೆ ಹೇಗೆ ಅರ್ಥ ಇದ್ದೀನಿ ಹೆಂಗೆ ಅರ್ಥ ಟಾಟಾಕ್ಕು ಟಾಟಾ ಬಾಯ್. ಇನ್ನು ಬರ್ತ್ಡೇ ಅಪ್ಪ ಫಾರ್ ಇಯರ್ 2002 ಎನ್ನ. ಯು ಆರ್ ರಿಯಲಿ ಗುಡ್ ಗರ್ಲ್, ಥ್ಯಾಂಕ್ ಯು ಸೋ ಮಚ್. ಬಿನ್ನೇರ್ ಬತ್ತೇರ್ ಸಿಸ್ಪಿರ ಬಿನ್ನೇರತ್ತವು ಮಾಮಿನ ಫ್ರೆಂಡ್ಸ್. ಬಾಯ್ ಅಕ್ಕ ಬಾಯ್. ಅಪ್ಪು ಶೆಟ್ರು ಅಲ್ಪ ಒಳ್ಳೆಯರು ಅಕ್ಕ. ಅಪ್ಪು ಶೆಟ್ರು ಗೊಬ್ಬರ ಬುತ್ತೀರು. ಓಕೆ ಜೈ ಶ್ರೀರಾಮ್ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಗೆ ಇತ್ತು ಪೊರ್ತು ಹೆಂಗೆ ಟೈಮ್ ಕೊರ್ನ ಇತ್ತು ಪೊರ್ತು ಎನ್ನೊಟ್ಟಿಗೆ ಇತ್ತು ನೈಕ್ ಅಂಚನೆ ಮಾತೆಲ್ಲ ಲೈಕ್ ಮಾಡ್ತೀವಿ. ಎನ್ನ ಪಾತಿರ್ದೇರೆ ಗಂಡಲ ಬೇಜಾರಾದಿತ್ತು ಐ ಆಮ್ ಸಾರಿ ಅಕ್ಕ. ಎನ್ನ ನಿಶ್ಮಿತಾ ಇನ್ನ ಮಾಮಿಗ ಹಾಯ್ ಪನ್ಲಿ. ಓಕೆ ಬತ್ತಿ ಬೊಕ್ಕ ಪನ್ಪ್ಯಾರ ಇಜ್ಜಿರು ಓಕೆನಾ. ಬಾಯ್ ಮಾತಿರಿಗ್ಲ. ಥ್ಯಾಂಕ್ ಯು. ಕೆಲವು ಜನ ಕಾರ್ದಿಂಚಿ ಸಪೋರ್ಟ್ ಮಲ್ತೊಂದು ಕಂಟಿನ್ಯೂಸ್ ಮೆಸೇಜ್ ಮಲ್ತೊಂದು ಎಲ್ಲರೂ ಬೇಜಾರಾಗಲ್ಲಕ್ಕ. ಕಾನ್ಸೆಪ್ಟ್ ಟೀಮ್ ಅಂಚನೆ ನಿಶ್ಮಿತಾ, ಸಂತೋಷ್, ರಿತಿಕಾ ಅಂಚನೆ ಗೇಮಿಂಗ್ ಏನನ್ನು ಉಂಡತ ಬುದರ್ ಆರು. ಥ್ಯಾಂಕ್ ಯು ಏನಣ್ಣ ಬುರ್ದು ಬೋದಿದ್ದಾನ ಸಾರಿ. ಬಾಯ್. ಆವಿಯ ಉಲ್ಲುಲು ಹಾಂ ಇಜ್ಜಿ ಆವಿಯ ಹಾಂ ಆವು ಪನ್ಪೆ ಸರಿ ಬಾಯ್. ಲೈಕ್ ಲಾಸ್ಟ್ ಅವರು ಲೈಕ್ ಏರ್ ಮತ್ತೆ ಒಳ್ಳೆ ತುಕ ಏರ್ಲಿಚ್ಚ ಬರ್ತಾನೆ. ಥ್ಯಾಂಕ್ ಯು ಬಾಯ್. ಕೊರಿಯಾಸಿಸ್ ಓಕೆ ನಾನು ಬರೋಂದಿತ್ತೇನೆ ಲೈಕ್ ಅದಕ್ಕೋಸ್ಕರ ಹೆಣ್ಣು ಬಂದಿದ್ದೆ. ಓಕೆ ಥ್ಯಾಂಕ್ ಯು ಬಾಯ್ ಮಾನ್ವಿತಾ ಬಾಯ್.